Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades. MG Road, Mangalore. Main Road, Puttur. Co-sponsored by Atmashakti Vividodesha Sahakari Sangha Nemita, Mangaluru. FS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಸುರವಂದಿತಲಂಬೋದರ ಗಣಪ ಪೊರಿಣಿಯನವರತ ಆ ಆ ಆ ಆ ಆ ಸುರವಂದಿತ ಲಂಬೋದರ ಗಣಪ ಪೊರಿಣಿಯನವರತ ಸುರವಂದಿತ ಲಂಬೋದರ ಗಣಪ ಪೊರಿಣಿಯನವರತ ಪರಮದ ಜ್ಞಾನಿಧಿ ವಿದ್ಯಾನಿಧಿ ಪರಮದ ಜ್ಞಾನಿಧಿ ವಿದ್ಯಾನಿಧಿವರ ನೆರೆನೋ ಬಿದೆ ನಿರತ ಪರಮದಯಾನಿಧಿ ವಿದ್ಯಾನಿಧಿವರ ನೆರೆನೋ ಬಿದೆ ನಿರತ ಸುರವಂದಿತ ಲಂಬೋದರ ಗಣಪ ಪೊರಿಣಿಯನವರತ ಗಣಪ ಪೊರಿಣಿಯನವರತ ಗಣಪ ಪೊರೆಯೋ ಪೆದ್ದ ಮೋನದ ಪಿಳಿತರು ಜಾತಿದ ಚಿತ್ತದ ನರಮಾನಿ ಆ ಆ ಆ ಪೆತ್ತ ಮೋನೆದ ಬಿಳಿತರು ಜಾತಿದ ಬೆತ್ತ ಮೋನೆದ ಬಿಳಿತರು ಜಾತಿದ ಚಿತ್ತದ ನರಮಾನೆ ಉಂಬೆ ಬಿಳಿತರು ಜಾತಿದ ಚಿತ್ತದ ನರಮಾಣಿ ಸುತ್ತಲ ನಾಡುವೆ ಪತ್ತಡು ಬೋಂಟೆನು ಸುತ್ತಲ ನಾಡುವೆ ಬತ್ತೊಡು ಬೋಂಟೆನು ಸುತ್ತಲ ನಾಡುವೆ ಬತ್ತೊಡು ಬೋಲ್ಟೆನು ಇತ್ತನೆ ಬಿದ್ದಡು ದೊರ ಬೆತ್ತ ಮೋನೆದ ಪಿಲಿತರು ಜಾತಿದ ಚಿತ್ತದ ನರಮಾನಿ ಸುತ್ತಲ ನಾಡುವೆ ಬತ್ತೊಡು ಬೋಲ್ಟೆನು ಇತ್ತನೆ ಬಿದ್ದಡು ದೊರ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಜನ ಯಾರು ಗೊತ್ತಾಂಡ? ಸರ್ಪರಾಜೇ. ಸರ್ಪರಾಜ್ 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 ಓ ನಿಗಂಟದ ಪುದರ್ ಅತ್ತವು ಪುದರ್ ನಂಗೆ ಪೋಯಿನವರು ಪೊಂಜಂಜಿ ಪುದರ್. ಹೌದನೆ? ನಮ್ಮ ಬೇಲಿ ನಂಚಿನ ಸಾಲದ ವಿಷಯ ನೆದ್ದಿ ಸಾಲ ಕೊರ್ಪುಡು ಆ ತುಂಡು ನಮಡ. ಓಹೋ ನಂಗೆ ಖಾಲಿ ಮಂಗೆ ಮಲ್ಪುಣ ಬೇಲೆ. ಏರೇನು ಮಂಗದ ವೇಸ ವೇಸತ್ತಿ ಬುಕ್ಕೋರೇನು ಮಂಗೆ ಆಲ್ಪುಣಿ ಓಹೋ ಐಟ್ಲ ನಮ್ಮ ಆಂಜೋಕುಲ್ನ ವಿಷಯಗೂ ಪೂಜ ಆಯ್ನಾತ ನಮ್ಮ ಪೊಂಜೋಕುಲ್ನ ವಿಷಯಡೇ ನಮ್ಮ ಬೇಲೆ ಪಂಡ ಒಂಜಿ ಒಂಜಿ ನಮ್ಮನೆ ನಮ್ಮ ಒಂಜಿ ಎಂಚಿನ ವೈದ್ಯರ ಅವತ್ತಿ ಸ್ತ್ರೀ ತಜ್ಞ ಪಂಡ ನಮ್ಮ ಸುರುಕು ಮಾತ ಬೇತೆ ಬೇತೆ ಬೇರೆ ಮಲ್ತೋ ಇತ್ತ ಪೂತ ಬೇರ ಪಂಡದ ಬೇರ ಕಾಜಿದ ಬೇರ ಮಾತ ಐಟು ಮಾತ ನಮ್ಗೆ ಮಲ್ಲ ಸುಖ ಆಯ್ತು ಬೊಕ ನಮ್ಮ ಆ ಊರು ಈ ಊರು ಬಣ್ಣಗಾಲ ಚೆನ್ನಾಗಿ ಎಂಕ್ಲು ಅಂಚೆ ವಿಷಯ ಎಂಕ್ಲು ಮಾತಿರ್ಲ ನಮ್ಮಂದೇ ಉಂಟು ದಯವಂಡ ಬಿ ಭಾರಿ ಎಡ್ಡೆ ನರಮಾಣಿಂದ ಅವಚ ಅಂಚ ಯಾನು ಎಣ್ಣ ಒಂದು ಪಂಡ್ರನೆ ಇಜ್ಜಿ ಎಡ್ಡೆ ಬೇಲೆ ಅಲ್ಲ ಹಾಲು ಬೇಲೆ ಅಲ್ಲ ಅಂಚ ಐದು ಬೊಕ್ಕ ನಮ್ಕು ಮಂಡೆಗೆ ಪೋಯಿ ನೋವು ಏರನಲ್ಲ ಸುಳಿಗೆ ಮಲ್ಪೊಡು ಅಂಚ ಐಟು ಒಂಜಿ ರಡ್ಡು ಸರ್ತಿ ನಮ್ಮ ಉಳಾಯಿ ಊರ್ಯ ಅವು ಆತ ಮಲ್ಲ ಸುಖ ಆಯ್ತು ಪಿದಾಯಿ ಬಣ್ಣಗ ನಂಕೊಂಜಿ ಪೊಣ್ಣು ಬಾರಿ ಬರ್ಲದ ಉಪದೇಶ ಮಲ್ತೀನಿ ಬೆಂದು ದಿನೋಡು ಬೊಕ್ಕೊರಗ ಕಷ್ಟ ಉಪಕಾರ ಆವಡು ಅಂಚ ಪೂರ ಬಣ್ಣಗ ಒಂಜಿ ಜ್ಞಾನೋದಯ ಆಯ್ಲೆ ಕಾಣ್ ಆಂಟ ಎಂಕ್ ತೋಜುಂಡು ಈ ಪೊಣ್ಣು ಎಂಕ್ ಈತ ಉಪದೇಶ ಮಲ್ತಲತ ನಮ್ಮ ಪೊಣ್ಣುಲೇನೆ ಮಂಗೆ ಮಲ್ತಲ್ಲ ತಾನೆ ಅಲ್ಪರ್ದು ಸುರು ಪಂಡ ನಮ್ಮ ಇತ್ತ ಬೇಲೆಗೆ ಮತ್ತ ಇಲ್ಲಲ್ದು ಪುಂಜೋಕುಲು ಬರ್ಪುಜೀರ ಬೊಕ ಕಲ್ಪೆರಂದ್ ಬರ್ಪುಜೀರ ಅಕಲ ಇಲ್ಲಲ್ ಮತ್ತ ಕೆಲವು ಸಮಸ್ಯೆ ಇಪ್ಪು ಈ ಇಲ್ಲಲ್ದ ಮಂಡೆ ವೆಚ್ಚೋಡು ಬಣ್ಣಗ ಅಕಲು ಪಾತ್ರ ಉಂಟು ಅವು ನಮ್ಗೆ ವಿಷಯ ಗೊತ್ತಾಂಡ ನಮ್ಮ ಅಕ್ಲೆಗೆ ಸಾಂತ್ವನ ಅನ್ಪಿ ಅಂಚ ಮಲ್ಪೆರಲ್ಲಿ ಇಂಚ ಮಲ್ಪೆರಲ್ಲಿ ದಾನೆ ಅಲ್ಲ ಬೋಂಡೆ ನಡಕ್ಕೆ ಯಾನು ಸಹಾಯ ಮಲ್ಪುವೆ ನಿನ್ನ ಸಹಾಯದ ಸಮಸ್ಯೆ ಉಂಟು ಎನ್ನ ಪಂಡದ ಸುಖ ಇಜ್ಜೆ ಪರಿಚಯ ಮಲ್ತೊಂಡು ಪರಿಚಯ ಮಲ್ತೊಂದು ಅಗ್ಲಿಗೆ ಭಾರಿ ಉಪಕಾರ ಮಲ್ಪಣ ಭಾರಿ ಎಡ್ಡೆ ನರಮ್ಮ ನಿಂದ ನಮ್ಮ ಅಗಲ ಮನಸ್ಸು ಕುಲ್ಲಾಂಡು ಕುಲ್ಲದ ಇವಾಗ ಅಗಲ ಒಂಜೊಂಜೆ ದೌರ್ಬಲ್ಯ ಮನ್ಪೇರು ಇಲ್ಲ ಅಮ್ಮೇರು ಸರಿಜ್ಜರು ಅಮ್ಮ ಸರಿಜ್ಜರು ಎಂಕ್ಲ ಕಲ್ಪೆರ ಮನಸ್ಸುಂಡು ಪಣವಿಜ್ಜಿ ಮಾತಾ ಪೊಂಜೋ ಕುಲ್ಲೆಕ ಎಂಕ್ಲಿಗ್ಲ ಎಡ್ಡೆ ತುತ್ತೈತ ಪಾಡೋಡು ಮಾತಾ ಪೊಂಜೋ ಕುಲ್ಲೆಕ ಎಂಕ್ಲಿಗ್ಲ ಪರಿಮಳದ ಪಾಡೋಡು ಆ ವ್ಯವಸ್ಥೆ ಇಜ್ಜಿ ಐನು ನಮ್ಮ ಎಲ್ಲೆಲ್ಲ ವ್ಯವಸ್ಥೆ ಮಲ್ತು ಕೊರಂಡು ಕೊರ್ದಾಯಿ ಕಾಪುಂಡು ನಮ್ಮ ಲೆಕ್ಕಗೆಂಡ್ರ ಶುರು ಅಲ್ಪ ಮಾರ್ಲ ದಿಮ್ಮೆ ದಿಮ್ಮೆ ಅಂಟ ಖರ್ಚೈತಿ ಬುಕ್ಕ ದಿಮ್ಮೆ ರೆದ್ದಿ ಮೋಕೆ ಮಲ್ಪುಣಿ ಮೋಕೆ ಮಲ್ಪುಣು ನಮ್ಮ ಬುಕ್ಕಾಗ್ಲಿ ನಾಲ್ಕು ಸರ್ತಿ ತಿರ್ಗಾಂಡು ನಮ್ಮ ಮಾತಾ ಚೋ ದೇವರ ಅಂಚತ್ತಿ ಪೂತ ತೋಟ ಬಕ ಬೆತೆ ಬೆತೆ ಎಡ್ಡೆಡ್ಡೆ ಪ್ರವಾಸ ಸ್ಥಳ ಮತ್ತೆ ಕೊನದು ಬುಕ್ಕ ಬಯ್ಯಾನಗ ಒಲ್ಲ ಕತ್ತಲೆನ ಉಂತೋಡೆ ದೂರ ಬೈಯುಕ ಕತ್ತಲೆ ಉಂತಿ ಬುಕ್ಕದಲ್ಲ ಒಂಚೂರು ಒಣಸು ಬಾಜಲ್ ಬರ್ನಂಗನ ಒಂಚೂರು ಅಮಲ್ದ ಬಾಂಡು ಬೊಕ್ಕ ನಮ್ಮ ಮಲ್ಲೆಕ್ಕ ಅನಿ ಪೂಜಾ ಬೊಕ್ಕ ನಮ್ಮ ಆಕ್ಲೆ ನಂಕು ಬೋಡ್ತಿಲಕ ಉಪಾಯ ಕಲ್ತುಂಡು ಮಣದಲ್ಲಿ ಲಕ್ಕಿ ಬುಕ್ಕ ಸರಿ ವಿರುದ್ಧ ನಮ್ಮ ಯಾನ್ ಈತ ಪಣ್ಣಿನ ಕೊರುಡು ಜಿನ ಬುಡಾಯ ನಮ್ಮ ಸುರುಕು ನೂದು ಕೊಡ್ದಿತ್ತನ ಮಣದಲ್ಲಿ ಒಂಜಿ ಸಾರದಿತ್ತು ಅಂಚಿನ ಏತು ಕಡೀರ ಮನೆ ಬಂದಲ್ಲಿ ಎಂಕಲ್ ನೇಡು ಅಂಚಿನ ಏತುಲ್ಲ ಯಾನು ಒರಿಯೇನ ಎಂಕಲ್ ಸುಮಾರು 10 15 ಜನ ಉಳ್ಳ ಐಟ್ಲ ಒಂಜಿ ಏಳೆನ್ ಜನಕ್ಕೂ ಭಯಂಕರ ಅವೇ ಬೆಲೆ ಎಂಕ್ಲೆಗ್ ಪಣ ಒಲ್ತು ಬರ್ಪುಂಡ ಅವ್ರ ನಮ್ಮ ಒಂಜಿ ತಂಡ ಉಂಡು ಇದೇ ಇರುದು ಕಡಪುಡ್ಬೇರು ಬೊಕ ಈ ರಾಜ್ಯಡ್ದು ಇದೇ ರಾಜ್ಯಡ್ದು ಬರ್ಪುಡು ನೆಕ್ಕಂದೆ ಐಟ್ಲ ಇಂಚಿಂಚಿನ ಈ ಜಾತಿದ ಪೊಣ್ಣನು ಇಂಚ ಮಲ್ತನೆ ಈತ್ ಬೊಕ ಈ ಪೊಣ್ಣನು 19 ಬತ್ತನೆ ಈತ್ ಇಂಚ ಪೂರ ವ್ಯವಸ್ಥೆ ಉಂಟು ಅಂಚ ಐಟ್ ಪೂರ ನಂಗೆ ಬೋಡ್ತನ ಆಪುಂಡಿ ಬೇನಂದೆ ಆಪುಂಡು ಎಂಕ್ಲು ಎಡ್ಡೆ ಆಪುಂಡು ಎಂಕ್ಲುನೆ ಎಡ್ಡೆ ಆತನಿ ಬೊಕ ಎಂಕ್ಲು ಅವು ದಾದೋತುನಿ ಕೆಲರಿಗೆ ಅಂಚ ಪಂಡದ ಎಂಕ್ಲೇನು ಕೆಲಗ ಅವಳಿಂದ ನೀನು ಎಂಕುಲು ಐನು ಮತ್ತೊಂದೇ ಮಲ್ಲೆ ಆತೀನಿ ಏ ನಿಮ್ಗೆ ಲೆಕ್ಕೋಗೆ ಪೂಜತಿ ಅಂಚ ಅಂಚೈತೆ ಎಂಕ್ಲ ಜವನರು ಕೆಲವು ಇಂಚ ಮಲ್ತದೆ ಬದುಕೊಂದು ಇರುತ್ತದೆ ಒಂಜಿ ರಡ್ಡು ಸರ್ತಿ ಅಲ್ಲ ಬೆಟ್ಟದಿಂದ ಬೆಟ್ಟದಿಂದಲ್ಲ ಉಂತಾದ ದಿನಮ ಪೊಣ್ಣನು ಬಾತೊಂದು ಅಂಚಿನ ವ್ಯವಸ್ಥೆ ನಂಗೆ ಊರುಡು ಉಂತೆ ರಾಪುನಿ ಉಂಡ ಊರು ಉಡುಪುಣಿ ಪೊಕ್ಕಂಜಿ ರೂಪುಣಿ ಪುದಾರ್ಲ ಬದಲ್ಪುಣಿ ಆಡುಗಿನತಿ ಅಂಚ ಬೊಕ್ಕ ನಮ್ಮ ಮಧ್ಯಮ ವರ್ಗದ ಪೊಣ್ಣುಲೇನು ಮಾತ ತೂಪುನೆ ಒಂಜೋ ಶ್ರೀಮಂತಿಗೆದ ಪೊಣ್ಣುಳು ಇಜಿನ ಬಜೀ ಪಾಪದ ಈ ಶ್ರೀಮಂತಿಗೆದ ಪೊಣ್ಣುಳು ಒಂಜಿ ದೌರ್ಬಲ್ಯ ಗೊತ್ತುಂಡಿ ಅಕ್ಲೆ ಅಕ್ಲೆ ಬೋಡ್ತನೋ ತಿಪ್ಪುಂಡು ಮಾತ ಕಾಸುಪ್ಪುಣು ಬಂಗಾರ ಇಪ್ಪುಂಡು ಪೂರ ಇಪ್ಪುಂಡು ಅಗ್ಲಿಗೆ ಒಂಜಿ ತಿರ್ಗುಣ ಮರಲಿ ಆ ಮರಲಿಗೆ ಸರಿಯಾಯಿನ ಜವನೀರು ತಿಕ್ಕುಜಿ ನಮ್ಮ ಇನ್ನೂ ಉಪಾಯ ಕಲ್ತು ಪಾಪದೇನೆ ಕಡಬಲ್ಲೆ ಕೊಡಿ ಅಗಲ ಇಲ್ಲದ ಒಂಜಿ ವ್ಯವಸ್ಥೆ ನಮ್ಮನ್ನ ಆ ಮೂಕುಲು ಅಗಲಟ ವೈಪು ಇಂಚು ಇಂಚು ಬರ್ಪುಡು ರಡ್ಲ ನಂಕೆ ಅಪ್ಪ ಬುಕ್ಕ ಅಂಚ ಒರ್ತಿ ಇತ್ತಲ್ಲಿ ಬಾರಿ ಪೊರ್ಲದ ಪೊಣ್ಣು ದಿಕ್ಕದಲ್ಲಿ ನಮ್ಮ ಬುಕ್ಕ ಕಾಲವಾಟ್ನ ಲಂಚಿನೆಗೆ ನಮ್ಮ ಬುಕ್ಕ ಎಲ್ಲಿಯ ಕೊಲ್ಲತಾರು ಇಂದು ಮೂರ ಪತ್ತೆರೆದ್ದಿ ಪತ್ತನ ತಿಮಿಂಗಿಲದಲ್ಲೇ ಕೊಂದಿನೇ ಬತ್ತುನಿ ಮಲ್ಲೇನು ಒಂಜ ಮಾಡು ಜಿನ ಮಡಿ ಅಡ್ಡೆ ತೀರ್ಮಾನ ಮಲ್ತದೆ ಜಪ್ಪುನು ಅಂಚ ಬೊಕ್ಕ ಕೆಲವು ಕಡೆ ಆಪುನು ಮುರಾಣಿಯರು ಎಂಕಲೇಟ್ ಎನ್ನೊಂಜಿ ಸಿದ್ದಪ್ಪನ ಮಗಿಯಲ್ಲಿ ಆನಂಜಿ ಕಾರ್ ಬಲ್ತಿದೆ ಎಡತ್ತ ಕಾರ್ ಎಡತ್ತ ಕಾರ್ ಪರಂಪರೆ ಎಂಕಲ್ಲ ಕುಟುಂಬ ಏತುಲ್ಲ ಎಂಕಲ್ಲ ಜಾತಿದ ಕುಟುಂಬ ಪೂರ ಅಂಚಿನ ಸುಮಾರುಲ್ಲ ಅಂಚಂದು ಎಡ್ಡೆ ನಗ್ಲುಲ್ಲೇರು ನಮ್ಮ ಆಗ್ಲೇ ಲೆಕ್ಕೋಗಿ ಪೂಜ ಅಕ್ಕಡೆ ಏರಿ ಮೇಯ್ ಪೊಡಿ ಮಲ್ತದ ನಂಗೆ ಕಾವನ್ ನಂಕ್ ದಾದ ಮಂಟ ಖಾಲಿ ಪಾತೆರೋಡು ಪೊರ್ಲುದ ತುತ್ತೈತ ವಾಡೋಡು ಬೊಕೊಂಜಿ ಪರಿಮಳ ನುನ್ ಮಲ್ತ ಒಂಜಿ ಪೊಣ್ಣುಲ್ಲಟ್ಟು ತಿರುಗೋಡು ಸಮ ತಿನ್ನೋಡು ಧರ್ಮ ಕಾಸವು ಈತೆ ನಮ್ಮ ವ್ಯವಸ್ಥೆ ನಾಡು ಏನು ಪೂತ ತೊಟ್ಟ ಬರಿಯಾರಂತೆ ತೂಕ ತೂಕ ಏತ ದಿನ ಓ ಈ ಅವರ ಬಿಡ್ಲಿ ಎಂಕಲ್ ನಾಲ್ ವರ್ಷ ತಾನೆ ನಾಲ್ ವರ್ಷ ಎರಡು ಸರ್ತಿ ಭೇಟಿ ಅಂತ ಆತಿ ಬೊಕ್ಕದ ಆತಿಚಿ ಅವ್ರ ಎಂಕ್ಲಿಗೆ ಅಭ್ಯಾಸ ಆತೀನಿ ಎಂಕ್ಲು ಬೊಕ್ಕ ಕುಂದು ಕುಸ್ಕು ಜಾತಿ ನಿಗ್ಲು ನೆರಲಿ ಆಕಲಿ ಎಂಕ್ಲು ಬಿರಜಾರ ಜಾತ ಎಂಕ್ಲೆ ಒಂದು ಅನುಭವ ಪೂತ ತೊಟ್ಟು ಹೋದರ್ಪೆ. ಸ್ವರ್ಣಕೇದಗೆ ಪುದರದೈಸಿರಿ ಕಣ್ಣು ತಾಮರೆ ದೆಸಲು ಆ ಆ ಆ ಸ್ವರ್ಣಕೇದಗೆ ವರ್ಣದೈಸಿರಿ ಕಣ್ಣು ತಾಮರೆ ದೆಸಲು ಸ್ವರ್ಣಕೇದಗೆ ವರ್ಣದೈಸಿರಿ ಕಣ್ಣು ತಾಮರೆ ದೆಸಲು ಕಣ್ಣು ತಾಮರೆ ದೆಸಲು ಆ ಅಣ್ಣಯ್ಯನ ಮಗಳಾಳು ಬರುವಳು ಅಣ್ಣಯ್ಯನ ಮಗಳಾಳು ಬರುವಳು ತನ್ನ ಸಗುಮಯ ಮೋಕೆಗೆ ತನ್ನ ಸಗುಮಯ ಮೋಕೆಗೆ ತನ್ನ ಸಗುಮಯ ಮೋಕೆಗೆ ಆ ಆ ಸ್ವರ್ಣಕೇದಗೆ ವರ್ಣದೈಸಿರಿ ಕಣ್ಣು ತಾಮರೆದ ತಲಿಡು ಅಣ್ಣಯ್ಯನ ಮಗಳಾಳು ಬರುವನು ತನ್ನ ತಗುಮಯ ಮೋಗಿಗ ಸ್ವರ್ಣಕೇದಗಿ ವರ್ಣದೈದಿರಿ ಕಣ್ಣ ತಾಮರೆ ದೆಸಲಿಡು ಸ್ವರ್ಣಕೇದಗಿ ವರ್ಣದೈಸಿರಿ ಕಣ್ಣ ತಾಮರೆ ದೆಸಲಿಡು ಅಳ್ಳಯ್ಯನ ಮಗಳಾಳು ಬರುವಲು ತಲ್ಲ ಸಗುಮಯ ಮೋಕಿಗೆ ಬರುವಲು ಭಾಗ್ಯ ಇತ್ತನಾಯಿಗ ಯೋಗ ಇಪ್ಪುಜಿಗೆ ಆ ಒಟ್ಟಾದ ಬರ್ಪುನ ಚಿತ್ನ ಪೊರ್ತುಡು ಆಮೇಲೆ ಅನುಭವಿಸರ ಆ ವ್ಯಕ್ತಿಯ ಶಕ್ತವಾದಿ ಪೂಜೆಗೆ ಅಂಡ ಎನ್ನ ಜೀವನ ಆಲೋಚನೆ ಮಲ್ಪರ ಪೋಂಡ ಎಂಕು ಯೋಗಲ ಉಂಡು ಭಾಗ್ಯಲ ಉಂಡು ದಯ ಗೊತ್ತುಂಡಿ ಸಾಮಾನ್ಯದ ಕುಟುಂಬ ತಿಂಕಲ್ನ ಶೆಟ್ರನ ಇಲ್ಲದ ಪೊಣ್ಣು ಗತ್ತದ ಪೊಣ್ಣು ಮಟ್ಟದ ಪೊಣ್ಣು ಆತ ಮಾತ್ರ ಆತ ಏತ್ ಬೋರ್ಡ್ ಆತ ಬಂಗಾರ ಪದ್ದೈ ಉಂಡು ತುತ್ತೈತ ಆತುಂಡು ವಾ ಪೊರ್ತುಗೆ ಎಂಚಿನ ಪೂರ ಆವಡ ಅವಿನ ಪೂರ ಒದಗಿ ಸಾಧು ಕೊರ್ಪೇರು ಏರು ಗೊತ್ತಾಂಡೆ ಅಣ್ಣಯೇ ಶೆಟ್ರು ಎನ್ನ ಅಮ್ಮೇರಿಯೇ ಅರ್ನ ಪುದರಿ ಅಂಚ ಇರ್ಬೊಕ್ಕ ಕುಡಕ್ಕೆ ಏನು ಅಣ್ಣಯ್ಯ ಬಣ್ಣ ಅಣ್ಣಯ್ಯ ಅನ್ ಪನ್ನೋಲಿ ಅಂದ್ ಅಂಡ ಈ ಊರುಡು ಮಾ ಏಳ್ದ ಬೊಡಿತನ ಕೇನ್ಲೆಗೆ ಶೆಟ್ರನ ಪುದರ್ ಆತ ಎತ್ತರಡುಂಡು ಎಂಕಲ್ನ ಇಲ್ಲು ತೋಡಿಯೇ ಮೂಜತ್ತು ನಾಲು ಮಾಲಿಗೆದ ಇಲ್ಲು ಅಂದಪ್ಪ ಯಾನು ಮಿತ್ತುಬರು ನನ್ನೆಲ್ಲ ಪೋತು ಜಾನು ದಾಯ ಬೊಕ್ಕಡೆ ಅವು ದಾಯಗ ಕಟ್ಟಾಯಿನಿ ತೂಪು ನಕ್ಲಿಗೆ ತೂವಡತೋ ಮೊಲ್ಲ ಇಲ್ಲಪ್ಪ ಅಂದಪ್ಪ ದಾದನಾ ಧಾನ್ಯ ಈತ ಕಾಸು ದಕ್ಲು ಹಾ ಈತ ಮಲ್ಲ ಇಲ್ಲ ಊರುಡು ಒಂಜೆ ಮಾತಿರಲ್ಲ ಪೋಪು ನಕ್ಲಿ ಬರ್ಪು ನಕ್ಲಿ ಬರು ತೂಪು ಜರ ಅಪ್ಪ ಏತು ಮಲ್ಲ ಇಲ್ಲಪ್ಪ ಹಾ ಬೊಕ್ಕ ಅಂಚನೆ ಒಂಜಿ ಪಾತಿರ ಬರ್ಪುಂಡು ಐಕ್ ಬೋಡಾದಿ ಅನ್ನ ಮೇರೆ ಕಟ್ಟಾದಿ ಇತ್ತೀನಿ ಡಿ ಮಾತ್ರ ಸರಿ ಪ್ರಾಯಗ ಬತ್ತಿನ ಪೊಣ್ಣಗ ಮದಿಮೆ ಆವಡ್ಚಿ ಆವಡಗೆ ಇನ್ನು ಆವಡಿ ಅಂಡ ದಾದ ಅಲ್ಪನು ಎನ್ನ ಅಮ್ಮೇರಿ ದಾದನ ಮದಿಮೆ ಅಲ್ಪನು ಅಂದಾಜಿಡಿ ಇಜ್ಜಿರಿ ಯಾರು ಅಂಚತ್ತು ಇಲ್ಲು ಕಟ್ಟದನ ಮುಗ್ಗಿನ ಮುಗ್ಗಿನಂಚಿತ್ನ ಸಂಪತ್ತತ್ತಿಯೇ ಬೋಡಿತ್ತನ ತುಂಡು ಪೆಟ್ಟಿಗೆಡುಂಡು ಏತಿ ಪೆಟ್ಟಿಗೆ ಲೆಕ್ಕ ಮಲ್ಪರ ಪೋಂಡು ಎಂಕೆ ಆಪುಜಿ ಆ ನಮನಿದ ಪೆಟ್ಟಿಗೆಲ್ ಬರೋಲ್ಲ ಮೇರೆಗ್ಲ ಕೂಜಲ್ ಪರಂದಿರ ಆಂಡ್ ಮೇರಿ ಇಂಕ ಮದುವೆ ಮಲ್ಪನ ತೋಜ್ಜಿ ಅಂಚಾದ ದಾದ ಮಲ್ತೀನಿ ಯಾನೊಂಜಿ ಅಣ್ಣನ ಮೋಕೆ ಮಲ್ತಿ ಮೋಕೆ ಮಲ್ದೆ ಅಣ್ಣನ ಅತ್ತಿ ಆಣನ ಹೊನ್ಯಾನ ಇತ್ತ ಕೆಬಿಕದಾನೆ ಆತ ನೀರಾಗಿ ಮಾಮಿನ ಮಗ ಇರ್ದಾದ ಅನ್ಪಿಡಿ ಬಲ್ಲಿ ಬೊಕೆ ಅಂದಾದ ಪೊಣ್ಣನ್ ಮೊಕೆ ಅಲ್ಪೋಡ ಈ ಜನ ದಾದ ವಾತೆ ಬೇಜಾರಾನು ಒಂಜೆ ಊರತ ಓ ಅಂಚನ ಹಾರ ಕೊಡಿ ತಮಾನಿಗೆ ಕುಲ್ಗಂದಿತ್ತೀರಿ ಓ ಅಂಚ ಇಪ್ಪಡಪ್ಪ ಇನ್ನ ಆಸೆದಲ್ಲ ಬುಡ್ಚಿ ಬರ್ತಿ ಎನ್ನ ಇಲ್ಲ ಬರಿಟ್ಟು ಒಂಜಿ ಪೊಣ್ಣುಂಡು ಆವ ಈತ ಬರ್ಲಿಜ್ಜೋಲು ಗುಡ್ಚಿಲದ ಇಲ್ಲ ಮಾಲಿಗೆ ಬುಡ್ಚಿ ಗುಡ್ಚಿಲಿ ಅವು ಈರ್ಡ ಉಂಡೆ ಆತ ಅಂದ ಆಯ್ನ ಒಂದು ದುಂಬೆ ಗೊತ್ತು ಜಾಣೆ ಅಲ್ಪ ಏನಿಗೆ ಯಾನ ಅಂಚಿ ಪೋತು ಜಂಚಿ ಹಿಂಗ್ ಗೊತ್ತುಜ್ಜಿ ಇಪ್ಪಡ ಸೈಯಡ ತೂಕ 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 ಅಂದ ಆರ್ಡ ಪನ್ಪೇನ್ ಅಂಚ ಆಣನ ಮೋಕೆ ಮಲ್ತೆ ಏತು ಪೊರ್ಲು ಗೊತ್ತುಂಡೆ ಅಂದಪ್ಪ ಉಂಗಿಲ ಪಾಡ್ದು ಉಂಗಿಲ ದೆಪ್ಪೋಲಿ ಆತು ಸಪೂರಾದು ಆತು ಶೋಕದ ಆಣು ಅವನಿ ಪಾತೆರೆಗೆ ಪನ್ಪುನೆ ಅಂಚ ಆತು ಪೊರ್ಲುದ ಆಣು ಗುಣಲ ಅಂಚನೆ ಆತು ಪೊರ್ಲುದ ಗುಣ ನಡತೆ ಆ ಎಂಕ ಆಯನ ತೋಲಗನೆ ಮೋಕೆ ಮಲ್ಪುಡಂದ ಆಂಡ್ ಆ ತಿಳಿಕೆ ಆ ಮೋನೆ ಸಂಬಂಧದ ಎತ್ತಪ್ಪ ಇಂಚನೆ ಜಾತಿದ ಎಲ್ಲ ಹತ್ತು ಏನ ತೂವರ ಬನಕ ಎನ್ನ ಎಡ್ಡೆ ಪಾತಿರ್ಪಾಯಿ ಒಂಜಿ ಬರ್ತುಡು ಎಂಕ್ ಉಪಕಾರ ಮಲ್ತನಾಯಿ ಅಂದಪ್ಪ ಆ ಯಾನು ಓಲು ತಿಕ್ಕೊಂಡಲ್ಲ ಎಡ್ಡೆ ಪಾತಿರು ನಿತ್ತೆ ಅವು ಪಾತಿರ್ದು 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 ದಿನ ಕರಿನಾಗ ಮೋಕೆ ಶುರುವಾಯಿನ ಅಂಚ ಯಾನು ಪೂತ ತೋಟಕ್ಕೆ ಬರ್ಪೇನೆ ಅಂತ ಬರೋಡು ಇತ್ತು ಈತ್ ಬೊರ್ತುಗಾನಾಗ ಆಯೆಲ್ಲ ಬರೋಡು ಇತ್ತು ಒಳ್ಳೆ ಬರುವೆ ತೂಕ ತೂ ನೆಕ್ಕೊಂಗಿಲ್ಲ ಬಾರ್ದೆ ಈ ಊರು ಒಂಜೇ ತುಂಡಿಪ್ಪುನೆ ಗೊತ್ತುಂಡ ತೂ ನವಿಲುದ ನವಿಲುದ ಎಚ್ಚ ಬಗ್ಗೊಚ್ಚು ಮರೆ ಪೋಲಿಯು ನವಿಲುದ நடக்கிதாளினு தூய தாமரே கள்ளுதானினு தூய தாமரே கள்ளுதானினு ಆಯಗಾಡಿ ಉಡಲುಗೆಲ್ಮೆನ ಉಡಲುಗೆಲ್ಮೆನ ಮಾಯದೊರು ತಲೆಡ ಮಾಯ ಮಾಯದೊರು ತಲೆಡ ಆ ಆ ಆ ಮಿರಿಲೋಕದ ವೈಯಾರದ ಪುತ್ತೊಳಿವರ ಕೈ ತಡೆ ಬಲದೆ ಪುತ್ತೊಳಿವರ ಕೈ ತಡೆ ಬಲದೆ ಆಯ್ ಆಯ್ ಮಿರಿಲೋ ಕದ ವೈಯರ ವೈಯರ ವೈಯಾರದ ಪುತ್ತೊಳಿ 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 ವರ ಕೈ ತಡೆ ಬಲದೆ ಪುತ್ತೊಳಿ ವರ ಕೈ ತಡೆ ಬಲದೆ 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 ಸರಿದಾತಿನ ತರೆ ಸರಿದ ಸರಿದಾತಿನ ಮೋಕೆದ ಕಡಲಾವಿನೆ ಸರಿದಾತಿನ ಮೋಕೆದ ಕಡಲಾವಿನೆ ಅರಸಿದಿ ಅರಸಿದಿ ಓ ಅರಸಿದಿ ನಿಕ್ಕಾದೆ ಆಹಾ ಮಿರಿಲೋಕದ ವೈಯಾರದ ಪುತ್ತೊಳಿವರ ಕೈ ತಡೆ ಬಲದೆ ಸರಿದಾತಿನ ಮೋಗೆದ ಕಡಲಾವಿನ ಅರಸಿದಿ ನಿಕ್ಕಾದೆ ತರ ತರ ಅಗಿಲು ಪುಟ್ಟುಂಡು ತರ ತರ ಅಂಗಿಲು ತರ ತರ ಅಂಗಿಲು ತರ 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 ಓಡೆ ಇಟ್ಟು ತರ ತರ ಅಂಗಿಲು ಪುಟ್ಟುಂಡು ಉಡಲಿಡು ಅಂಗುಲು ಪುಟ್ಟುಂಡು ಉಡಲಿಡು ಅಂಗುಲು ಪುಟ್ಟುಂಡು ಉಡಲಿಡು ಕರೆ ಬರಿಟೋ ಜಾದೆ ಉಡಲಿದ ಕರೆ ಬರಿಟೋ ಜಾದೆ ಆಯ್ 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 ಮರತಂಚನೆ ನಿರೆಲಾದೊರ ಬರುವರ ಗೆಲ್ಲು ಪೂರ ಕಾಡ್ತದ ಮಾತ್ರ ಮರತಂಚನೆ ನಿರೆಲಾದು ಮರತಂಚನೆ ಮರತಂಚನೆ ನಿರೆಲಾದೊರ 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 ಬರುವರ ಬರುವರ ಸಿರಿಬಾಳ್ವಿಗೆ ಏರು ಎನ್ನ ಸಿರಿಬಾಳ್ವಿಗೆ ಏರು ಮಿರಿಲೋಕದೊಯ್ಯರ ಪುತ್ತೊಳಿ ಹೊರಕೈ ತಡೆ ಬಲದೆ ಬಲದೆ ಸರಿದಾತಿ ನಮೋ ಗೆದ್ದ ಕಡಲಾವಿನಿ ಅರಜದಿ ನಿಕ್ಕಾದೆ ತೊಂದನ ದಿನ್ನದಿ ದಿನ್ನದ ದಿನ್ನದಿ ದಿನ್ನದಿ ದಿನ್ನದ ದಿನ್ನದಿ ದಿನ್ನದಿ ಧೀಮ್ತನ ತೊಂತನ ಧೀಮ್ತನ ತೊಂತನ ಧೀಮ್ತನ ದಿನ್ನದಿ ದಿನ್ನದ ದಿನ್ನದಿ ತೊಂದರೆ ಹಿಡಿದ ಧೀಮ್ತರ ಹಿಡಿದ ತೊಂದರೆ ಹಿಡಿದ ಧೀಮ್ತರ ಹಿಡಿದ ತೊಂದರೆ ಹಿಡಿದ ದಿನ್ನದಿ ದಿನ್ನದ ದಿನ್ನದಿ ತೊಂದರೆ ದಿನ್ನದ ದಿನ್ನದಿ ದಿನ್ನತಿ ಧೀಮ್ತರ ದಿನ್ನದ ದಿನ್ನದಿ ದಿನ್ನತಿ ತಯ್ಯದ ದಿನ್ನದ ದಿನ್ನತೈ ದಿನ್ನತೈ ತೊಂದರ ದಿನ್ನತೈ ತದೈ ದಿನದೈ ತದೈ ದಿನದೈ ತೈ ದಿನದೈ ತೈ ದಿನದ ದಿನದೈ ದಿನದ ದಿನದೈ ದಿನದ ದಿನದೈ ಮಿರಿಲೋಕದ ವೈಯರದ ಪುತ್ತೊಳಿ ಹೊರಗೈ ತಡೆ ಬಲದೆ ಆ ಅರಿಗೆ ನಲ್ತದೆ ಓ ಲೋಕೋಗು ಪೋಯಿ ಇಂಚಿನ ಒಂಜಿ ತಿಕ್ಕುವ ಇಂಚಿನ ಮಣ್ಣ ಇಂಚಿನ ಈತು ಪರ್ಲುದ ಅಂಚ ಮಿತ್ತ ಮಿರಿ ಲೋಕದ ಬೊಂಬೆನೆ ತಿತ್ತು ಬತ್ತಿಲೆಕ್ಕ ಅಂದೆ ಬೊಂಬೆ ಇಂಚೆಪ್ಪು ಜಾನ್ ರಂಬೆ ರಂಬೆ ರಂಬೆನೆ ಬೊಂಬೆ ಆದ್ ತಿತ್ತು ಇಜ್ಜಪ್ಪ ಅಂಚತ್ತು. ಯಾನ್ ಮಿತ್ತ ಲೋಕದಲ್ಲ ಇದಾನೆ ತಡಾವುದಿನ ಇತ್ತಿತ್ತೆ ತಡಾಪುಂಡಿ ಏನು ಸುರುತ್ತ ಗಾಡಿಗೆ ಬೈದೆ ಓ ಸುರುತ್ತ ಗಾಡಿಗೆ ಅವಳು ಜಾಗಿದ್ದು ನೇಲೊಂದು ಬೈದೆ ಅಂದ ಪೂರ ಪೊಂಜನಗಳೇ ಇರಿ ಹೌದನೆ ಪೂರ ಪೊಂಜನಗಳೇ ಗಾಡಿ ಅಂದ ಹಾ ಯಾನು ಕಾರು ಮಾಡ್ರ ಜಾಗಿದ್ದಿಂದ ಮುಂಚೆ ಮಾಡು ಸತ್ಯ ಮಾಡ ಕರ್ಮದ ಅಂದು ಮರಿ ಹತ್ರ ಮಲ್ಪ ಅದ್ರಲ್ಲಿ ಕಡ್ಲೆದ ಕಟ್ಟಲೆ ಸೊಳ್ಳಿ ಅವು ಇಂಚ ಪದ ತುಕ್ಕು ರಾಪುನ ನವಿಲ್ದ ಲೆಕ್ಕ ನವಿಲ್ದ ಈ ಜಿಂಜರ್ ಆಪೊಡ್ಚಪ್ಪ ಉಲ ಗಾಳಿಗೆ ರಾತು ಪೋಯರ ಕುಳ್ಳು ಪತ್ತಿರ್ಕ ದಾದೆ ಪುಟ್ಟ ಒಂದು ಈ ಅಂಚ ಅಪ್ಪು ದಾದ ಚಿನ್ನು ಓ ಬಂದ್ಲೆತ್ತ ಈ ರೀತಿ ಕುಡಲ ಸಪುರಾತ ದೊಂಬುದಲೆಕ್ಕ ಇಚ್ಚರಿ ಒಂಜಿ ಕುಳ್ಳೆರೊತ್ತು ಜಿ ಪೂತ ತೊಟ್ಟಡು ಬರ್ತದೆ ಓಂಗಾರ ಒಂದು ಸೈಪುಣದು ಊರು ಒಂಜಿ ಇಂಚೊಂಜಿ ಪೂಜ ಅವು ಕುಳ್ಳೆ ಆದಿಪ್ಪೊಡು ಕುಳ್ಳತ್ತು ಆಯಾಗ ತಾಗದು ಜತ್ತ ಅಂದ ಈ ಪೂತ ತೊಟ್ಟಗು ಒಂಜೊಂಜಿ ಆಣು ಪೂರ ಬರ್ತಂದ ಜೋಡಿಲೆನ್ ತೀಯರ್ನಿ ಅಂದ ಅಗಲ್ದ ಜೋಡಿ ಜತ್ತ ಓ ಜೋಡು ಜೋಡಿ ಬಂಡ ಇಂಚಿನಂದು ಸತ್ಯ ರತಿ ಮನ್ಮ ಈರ್ ಮನ್ಮತೆ ಮಕನಂತ ಸರಿ ತೂದು ಬರ್ತದೆ ಮನ್ಮತೆ ಅತ್ತ ಮನ್ಮತೆ ಲೆಕ್ಕ ಒಂಜಿ ಪದ ಬರ್ಲಿ ರತಿಯ ಮೇಲದೊಲಿರ್ಪ ಕಾಮನ್ ಕಾಮನು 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 ಅಂದ ಈರ್ ಮೇಳ ಬುಗಿಯರ ಯಾ ಮರ್ಲೊತ್ತರು ಆ ಮೇಳ ಬುಗಿಯರ ಬಾರಿ ಸೊದ್ದಿ ಉಂಡು ಒಯ್ಯಾರ ಎಣ್ಣ ವರ್ಷಲ ಅಂಚನೆ ಎಣ್ಣ ಮೇಳ ಮೇಳ ನಮ ನಮ ಸುದ್ದಿ ಜನ ರಟರಟ್ ಮೇಲ ಉಡಿಪ್ಪು ಅಂದೆ ಅತಿ ಈ ದಾರಿ ಯಾನ್ ಎಕಡೆ ಚಿಕೆನ್ ದಾರಿ ಸಪುರೈನ ಸಪುರೈನ ಮಂಡೆ ಚತ ತೂಲಿ ಕಯ್ಯೋ ದೇವರೇ ಇದೊಂದು ಏತು ತೋರೈತುಂಡೆ ಕೈಯಿಂದ ಈ ಕೈಯಿಂದ ಮಾಡೋದು ತೋರೈತುಂಡಿ ನಿಂಚ ಅಂತಾನೆ ಅದು ಆಲೆ ಬಂಜಿ ದಾದ ಚಿನ್ನು ಪುಟ್ಟ ಅಪ್ಪ ಓ ಗುಂಡ ಗುಂಡೆ ಗುಂಡ ಗುಂಡ ಚೆಂಡದ ಚುರು ಚುರು ಬರಿಕೊಂಡು ಅವಿಯರ ತೆಮ್ಮದಕ್ಲು ಬರ್ತೀವಿ ಆಯ್ತಾ ನಂದು ಇಂದು ಪೂತ ತೋಟ ಪೂತ ತೋಟ ಉದ್ಯಾನವನ ತೋಟ ಅಂದು ಏನ ಕಡೆ ದುಃಖ ತೋಂದಿಲ್ಲ ನಿಕ್ಲೆ ಎಂಜಿನ ಅಂದು ಐನೂರು ಕೊಡ್ತಾನಲ್ಪ ಪೊಗ್ಗುನಲ್ಪ ಗುಣಲ್ಪ ಕೊರ್ದುಪ್ಪಾರು ಅಣ್ಣ ಮುಲ್ಪತ್ತೆ ಮಾತ ತೂಯ್ಜಾರ ಅಲ್ಪ ಮಲ್ಪ ಮಾತ ಪೊನ್ನುಲು ಆಣುಲು ಮಾತ ತಿರ್ಗೊಂದ್ ಮಾತ ಇದ್ದೀರ ಅಂದು ಮೇಲ್ ಮೇಲ್ ಬುರಂದು ಬಾರಿ ಇದ್ ಮಲ್ತೊಂದುಲ್ಲಾರು ನಿನ್ನ ಮೇಲ್ಗೆ ಬಿಡ್ತೇನೆ ಮಾರೆ ಇಜ್ಜತ್ತ ಕೇನ್ನೆ ಕೇಂದ್ರ ಏರು ಮಾರೆ ದನಿ ತೂವಣ್ಣ ಕೊಡ್ತಾನೆ ಅಲ್ಪ ವ್ಯವಸ್ಥೆ ಇಂಚ ಮಾತ ಪಾತಿರೊಡ್ಚಿ ಕೇನ್ನೆ ಏರು ದಾಯ್ತ ವಿಷಯನ ವಿಷಯ ದಾಲಾಡು ನಾನು ಬಣ್ಣು ಪಾತ್ರ ನಿಪ್ನಂಗ ಮೂಲೆನೇ ಬಲಿ ಬರ್ಪುದ್ದಾಗಣ್ಣ ನಿಗ್ಲಿ ಏರಣ್ಣ ದಾಯಗ್ ನಿಗ್ಲಿಗೆ ನಿಗ್ಲಿಲ್ಲ ಅಂಚು ಕುಳ್ಳುದು ಮಾತಾರ ರಾಬುಜ ಏರು ಕೇಂದ್ರ ಏರಿಯ ಏರು ಕೇಂದ್ರ ಏರು ನಿಂಡದಲ್ಲ ಪೆದಂಬಾತೀರಿ ಬುಕ್ಕ ದಾಲಂಜಿ ಮೇಲ್ ಮೇಲ್ ಬೂಡ್ತಾರು ಎಂಕ್ಲು ಮೇಲ್ಗು ಬೂರ್ಪ ಮೇಲ್ ಮೇಲೆ ಎಂಕಲ್ನ ಊರಿಯಾ ಎಂಕಲ್ನ ಊರುಡು ಎಂಕಲ್ನ ಊರುಡು ಎಂಚಿನ ನಡ್ತಾನೆ ಇಲ್ಲ ಎಂಕಲ್ನ ತರಕ್ ಬರ್ಪುಂಡು ಐಕೆ ಎಂಕ್ಲ ಎಂಕ್ಲಗೆ ಜವಾಬ್ದಾರಿ ಉಂಡು ನಿನ್ನ ಮಾರ ನಿನ್ನ ಊರಾದಿಪ್ಪು ಯಾನ್ಲದಲ್ಲ ಮುಲ್ತು ಪಿದಾಯಿರುಡ್ದು ಬತ್ತನೆ ಈ ಒಳ್ಪರ್ದಲ ಬಲ್ಲ ಈ ಊರು ತುಯಿನೇನೆ ಸುಮಾರು ಸಮಯ ನಿಡೆ ಬರ್ತದೆ ಯಾನ್ ಪನ್ಪುಣಕ್ಕೇನ ಈ ಒಳ್ಪರ್ದಲ ಬಲ ಒಂಜಿ ಯಾನ್ ಪೊಣ್ಣು ಪನ್ಪುಣ ನೆಕ್ ಮಾತ ಒಂಜಿ ಸಂಸ್ಕಾರ ಉಂಡು ಮುರ್ಗೊಲತ್ತ ನರಮಣಿ ಪನ್ಪುಣ ಬುಕ್ಕ ನಿಕ್ಲು ನಾಲ್ ಜನ ತೂಪೇರ್ ಮಾರೆ ಇದೆಲ್ಲ ಪತ್ತೊಂದು ಅಲೇನು ಬುಂಟುವ ಮಾರೆ ಅರ್ಧನ ಮಂದ್ರಿ ಬುಂಟ್ಲಕ್ಕ ಯಾನ್ ಮೋಕೆ ಮಲ್ಪ ಪುಂಡು ಮಾರೆ ಯಾನ್ ಮಂದಿರಿ ಪುಂಟು ಕಂಬೋಳಿ ಮಾತತ್ತನ ಚಂಡ್ಯ ನೈನ್ ಪುಂಟಿಯರ ಬುಜಿ ಐಕ್ ಒಂಜ ಎದುರ್ದ ಎಡ ಪತ್ತೊಂದು ಪುಂಟು ಅವನು ಇದ್ದಿನ ಒಳ್ಳ ಕಾರ್ ಕೊರ್ದು ಮಾತ ಇಂಚ ಪಿಂಟು ಅಂಚ ನಿಕ್ಕ ಸಾರ್ತಲ್ಲ ಹಾಕುದು ಪ್ರಿಂಟಾವ ಪ್ರಿಂಟಾವ ನಿಕ್ಕ ನಿಕ್ಕ ಎಂಕ ತ್ರಾಣ ಕಮ್ಮಿ ಈ ಒಂಜಿ ಪಾತ್ರೆ ಮಂದಿರ ಮಂದಿರದಲ್ಲೇ ಕೊತ್ತೋಜಿಂದೆ ಯಾನ್ ಮಂದಿರ ಅರ್ಧನ ಕೊತ್ತೋಜನ ಯಾನ್ ಮೋಕೆ ಮಂತ್ರ ಪೊಂಡು ಮಾರೆ ಇಪ್ಪಡೆ ಪೊಲಿ ಪೊಲಿ ಲಕ್ಲಿ ಲಕ್ಲಿ ಪೊಲಿ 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 ಎಂಕ ಐನ ಎಂಕ ಐನರೆಕ್ ಗಾಡಿ ಐನರೆಕ್ ಐನರೆಕ್ ಗಾಡಿ ನನೋರ ಬಣ್ಣಗ ಮುಲ್ಪ ಕುಳ್ಳುದು ಪೇರ ಓ ಮಾರೆ ನಿಕ್ಕ ಅಬ್ದಿನಿ ಇಲ್ಲಡೆವು ಈರಿಗೆ ಪಾತಿರ ಈರ್ ಬೊಕ್ಕ ಈತಿ ತುದ್ದ ಪಾತಿರ ಬರಿ ಯಾನ್ ಐಟಿತ್ತೆ ಯಾನ್ ನೆಟ್ಟಿತ್ತೆ ಯಾನ್ ಅಲ್ಪ ಬೋದು ಪಾತಿರ ಮೂಲ್ ಪಾತಿರಿಯ ಪಂಡದು ಬಂದ್ ಪಂಡ ಮೂಲ್ ಪಾತಿರ ಈ ಲಕ್ಕೊಡ್ಚು ಒಕ್ಕಡೆ ಐಟಿತ್ತೆ ನೆಟ್ಟಿಡಿತ್ತೆ ಅಂದು ಏರ್ವಣ್ಣ ನೆಟ್ಟಿಡಿತ್ತೆ ಅಂದು ಇಟ್ಲೆ ಜಾನ್ ಯಾನ್ ಬತ್ತೆ ಅವು ನಾನು ಉದಾಯ್ತು ನಾಗರಂತಿ ಪಂಡತ್ತೆ ಅವು ಚೂರು ಕಾಯಿಡೆ ಬರ್ಪುಜಿ ಬರ್ಪುಜಿ ನಮ್ಮ ಅದು ಪುಟ್ಟ ಈರ್ ಪಾತಿರ್ಲಿ ಅತ್ತಪ್ಪು ನಿನ್ನ ಮುರಾನಿ ಮುಳ್ಳು ತೆಟ್ಟು ಉಂಗಿಲೆತ್ತದ ದಾನಿ ಸೊಪ್ಪುದಿಗೂ ಜಾತಿಲೆ ದಾನೆಯ ದಾನಿ ಸೊಪ್ಪುದಿಗೂ ಜಾತಿಲೆ ಮಾನದಾದಿಗಳ ಎಕ್ಕೋದಾನೆಯ ಏನ ದತ್ತರಿ ಏರು ಬಲ್ಲೆ ದತ್ತಭೂಪ ಈ ಎಂಜಿನ ಪಂಡ್ರೆ ಈ ನಿನ್ನ ಜನ ನಾನು ಕೇಂದ್ರೆ ಯಾನು ಪಂಡದ ಪೋಯ್ ಆ ಜಾಗ ತಪ್ಪಾದ ಮುಲ್ಪ ವತ್ತದ ಕುಳ್ಳುದಾರು ನಿಕ್ಲೆಗ್ ದಾನೆ ಇತ್ತದ ಈ ಕೆಲವು ಆನುಲೆಗ್ ಪೊನ್ನುಲೆಗ್ ಎಂಕ್ಲ ಒಲ್ಪ ಉಲ್ಲ ದಾನೆ ಮಲ್ತೊಂದುಲ್ಲ ಎಂಚ ಉಲ್ಲ ಒಂಜಿಲ ಗೊತ್ತುದ್ದಿ ಬಾಸೆ ಕೆಟ್ಟು ನಾವು ಯಾರಿಗೆ ಪುದರಂಚ ಇನ್ನ ನಿನ್ನ ಎನ್ನ ಪುದರ್ ನಿಕ್ಕದೆ ಪ್ರಶ್ನೆಗೆ ಪ್ರಶ್ನೆನೆ ಉತ್ತರ ಉತ್ತರ ಬಣ್ಣ ಪುದರಂಜಮೆ ನಿನ್ನ ಎನ್ನ ದಂಡರಾಜಿ ದಂಡರಾಜಿ ಒಲ್ಪದ ಎನ್ನ ಕಿದಿಯೂರು ಹೌದಾನೆ ಆತ ಅಂದಾಜಿರಿ ಕಿದಿಯೂರು ಬೊಕ್ಕ ನಿಕ್ಕ ವಿಲಾಸದ ಅಂದ ಇದಲ್ಲ ಈ ಇದಲ್ಲ ವಿರೇಲ್ ತೋಜದ ಪಾತೆರು ಎನ್ನ ಕುಟುಂಬದ ಎನ್ನ ಕುಟುಂಬದ ಕುಟುಂಬ ನಿನ್ನ ಕುಟುಂಬದ ನಿನ್ನ ಗುರ್ತಪ್ಪು ಜನ ನಿನ್ನ ನಿನ್ನ ಕುಟುಂಬದ ನಿನ್ನ ಉನಿ ಪಲ ಛೀ ಅತ್ತಪ್ಪ ನಿನ್ನ ಆ ಮೋನಿನ ಎನ್ನ ಪಲ ಯಾವರ ಒಳ್ಳೆ ನಿನ್ನ ಅಮ್ಮೇರ್ನ ದುಂಬುದ ಇಚ್ಚಪ್ಪ ನಾನು ತೂನಗ ಎಂಚ ತೋಜು ನಿಕ್ ಯಾನೊಂಜಿ ಸಂಘಟನೆದ ಜವನಿ ಗೊತ್ತು ಸಂಘಟನೆ ಜವನಿ అంటే ಸಂಘಟನೆ ಮಲ್ಪುನ ಬೇಲೆ ನಲ್ಪಡಿ ಅಂಚತ್ ಎಂಕಲ್ನ ಊರುಡು ಮಾತ ಬೊಡ್ಚಂದ ಮಾತ ನಡಪೇರ ಬಳ್ಳಿ ಮಂಡది ಎಂಕಲ್ನ ಉದ್ದೇಶ ಉಂಡು ಎಂಕ್ಲ ಕೊಂಚ ಜವಾಬ್ದಾರಿ ಉಂಡು ಎಂಕ್ಲ ಹೊರ ನಿದ್ರೆ ಸಮೇತ ಮಲ್ಪುಜ ರಾತ್ರಿ ಬೊಲ್ಪು ಮುಟ್ಟ ಎಂಚಿತನ ಮಾತ ನಡಪುಡು ದಾದಾಪುನ ಐತ ಬಗ್ಗೆ ಎಂಕ್ಲ ಆಲೋಚನೆ ಮಲ್ತದೆ ಎಂಕ್ಲ ಊರುನು ಕಾಪುನ ಗೊತ್ತಾನತ್ತೆ ಎಂಕ್ಲ ಎಂಕ್ಲ ಧರ್ಮನೋರಿಪೋಡು ಧರ್ಮ ಉಲ್ಪಲ ಹಾಲಾಯರ ಬಲ್ಲಿ ದೇವರನ ಬಗ್ಗೆ ಧರ್ಮದ ಬಗ್ಗೆ ಎಂಕ್ಲ ಧರ್ಮದ ಪೊನ್ನುల ಬಗ್ಗೆ ನೆತ್ತ ಬಗ್ಗೆ ಮತ್ತೆ ಎಂಕ್ಲಗೆ ಜವಾಬ್ದಾರಿ ಉಂಡು ಒಟ್ಟಾರೆ ತಿಕ್ಕನ ಪೊನ್ನುಲಿನ ಮಾತ ಓಡಿ ಅಡಿಯಲ್ಲೇ ತೊಂಬಪ್ಪನೆತ್ತೆ ಪುದರೆಂಚ ನಿನ್ನ ಪುದರೆಂಚವನೆ ಪುದರೆಂಚವನೆ ಸರ್ಪರಾಜ್ ಸರ್ಪರಾಜ್ ಪಾಕಿಸ್ತಾನದೇನೆ ಸರ್ಪರಾಜ್ ಇಂಜಿನ ಅಂಚ ಒಂಜಿ ಪುದರ್ ಉಂಡೆ ಪುದರ್ ಎಂಚಲಿ ಪುಡು ಮಾರೆ ಅವು ಎನ್ನ ಪುದರ್ ಎನ್ನ ಅಪ್ಪೆ ಮೆದಿನ ನಿಗ ನಿನ್ನ ಬೇಲೆ ಆಯ್ತಾ ಇನ್ನು ಮಲ್ಪ ಏರ್ದು ಪುಣ್ಯರು ಪೊನ್ನೊಲ್ಪ ಪೊನ್ನೆನ ಪ್ರೇಯಸಿ ಮೋಕೆದಲ್ ಮೋಕೆದಲ್ ಮೋಕೆ ಅನ್ಪುನಕ್ಲಿಗೆ ಎಂಬಲ್ ಇಲ್ಲ ನಿನ್ನ ಇಲ್ಲಲ್ ಗೊತ್ತುಂಡೆ ಅವು ನಿಕ್ಕದೆ ನಿನ್ನ ಮುಸುಂಟು ತೂನಗನೆ ಈ ಈ ಊರ್ದಾಯ ಲೆಕ್ಕ ತೋಜುಜ ನಿನ್ನನ್ನು ಸರಿ ತೂನುಂದಂಡ ಈ ಏಸಾಡೊಂದು ಬತ್ತ ಲೆಕ್ಕ ತೋಜುಂಡು ತುಕ ಕೈ ಮತ್ತ ತುಕ ದಲ ಉಂಡ ನಿಕ್ಲ ಆಧಾರ ನಿಂದ ದಲ ನಿನ್ನ ವಿಲಾಸದ ತುಕ ಓಳುದಿತ್ತ ನಿಂಡೆ ಅಂಜಿನ ಉಂಡಿಯಾ ಎಲ್ಲ ಕತೆ ನಿಕ್ಲಿ ದಾಯಕ ದಾಯಕ ಉಂಬೇಕ ದಾಯಕ ಏರಾಡ ದಾಯನೋ ದೂರ ದಾದ ಚಿನ್ನು ಇರುವರೆ ಬನ್ನಿ ನಿಕ್ಕ ನಿಕ್ಕ ಈರ ಅಂಚಿದ್ಲಿ ಈಡೆಲ ದಾಯಗೆ ದಾಯ ಇಡೆಲ ದಾಯ ಬರಡು ದಾಯ ಬರಡು ಆಯ ಇಡೆ ಬರಡ ಯಾನಿಂದ ಬಣ್ಣಗೆಂಡ ಏ ಆಲ್ ಏರ್ಲಾದಿ ಪಡಿ ಯಾನ್ ಏರ್ಲಾದಿ ನಿಕ್ ನಿಕ್ಲ ಕುಟುಂಬದ ಅತ್ತತ ಎಂಕಲ್ನ ಕುಟುಂಬದ ಶಾತ್ ಮಾರೆ ನಿಕ್ಲಗೆ ಇಟ್ಟದ ಈ ಆನುಲ್ಲಿನ ಪೊನ್ನುಲ್ನ ಅವಸ್ಥೆ ತೂತಾರ ಬೇರೆ ಒಂಜಿ ಗಾಡಿ ಎಂದಿದ್ದಿ ಓಳು ಒಂದಿದ್ದಿ ಒಂಜಿ ಕೆಲವು ದಿಕ್ಕಡು ಕುಳ್ಳುನ ಜಾಗೃತೋಡಿ ಪೂತ ತೊಟ್ಟಡು ಮಾತ ಪ್ರಾಯದಕ್ಕಲು ಎದುರು ಪೋಂದುತ್ತಲ್ಲ ಅಯ್ಯೋ ಮುಕ್ಕಳು ತರ್ಕದ ಬತ್ತೆ ಉಪಾಡ್ನಾಕೊಂಡು ಬಿಡ್ತು ಕೆಲವುದ ಗಾಡಿಲು ಮಾತ ಬೈದಾಂ ಬೇರೆ ಆಯ್ ಬುಡ್ಪುನ ತೋಜು ಫಿರಾಡು ಪೊನ್ನುಲ್ಲ ಕಾರ್ ಮಾತ್ರ ತೋಜುನು ಕುತ್ತ ಬೈಕಟ್ಟೆ ನಮ್ಮ ಬೈಕಟ್ಟೆ ಬೈಕಟ್ಟೆ ಫೋನಾಗ ತೂಪೆ ಗಾಡಿ ಒಂಜಿ ಇಂಚ ಕುಲು ಅಂಪೋಪೆ ಆ ತರ್ಕದು ಇಂದೆ ಆ ಪೊಣ್ಣು ಪಿರಾವ್ ಕುಳ್ಳು ನಾಲ್ ತರ್ಕದು ಬತ್ತನೆಟ್ಟು ಮೇನ ಎದುರು ಬುಡ್ಪುನ ಬಾಯಿಡೆ ಕರ್ಲು ತೋಜೊಂದು ನಾನಾ ಮುನ್ನೆ ಪತ್ತದಿನ ಬಿಗಿತ್ತು ಅನ್ನ ಮಾರೆ ವಿಷಯಕ್ಕೇನು ತೂನಗ ಎಂಕ್ಲೆಗ್ಲ ಒಂಜಿ ತೂನಗ ತುಲ ಒಂಜಿ ಮುರ್ಗೊಲತ್ತ ನರಮಣಿ ಪನ್ಪುನ ಅಂದ ನರಮಣಿ ಪನ್ಪುನಕ್ಕೆ ಐತ ಐತ ಜಾಗ ಉಂಡು ಇಂದು ಇಂಚ ಮಾತ ಬರ್ಪುನೆ ಏರು ಗೊತ್ತುಂಡ ಅವು ಅನಧಿಕೃತನೆ ಅವು ಗೊತ್ತುಂಡು ಎಂಕ್ಲೆಗ್ ಐಕೆ ಎಂಕ್ಲನ ಎಂಕ್ಲ ಯಾನ್ ಇಂಚ ಇಂಚ ಹೊರ ಬರ್ಪೆ ಎಂಕ್ಲ ಬೇತ ಜವನಿರುಲೇರು ಇನ್ನು ಯಾನ್ ನೆಟ್ಟೆ ಮತ ತೂವಣಿಯರೆ ನಿಕ್ಲೆ ಎಲ್ಲದಲ್ಲ ಹೆಚ್ಚು ಕಮ್ಮಿ ಕಡಲ ಬರಿತು ಮತ ಕಡಲ ಬರಿತು ತೂತಾರೆ ಕಡಲ ಬರಿತು ಎಂಕ್ಲ ಮುಂಚ ಮತ ಕಾಪುನ ಜವನಿರುಲೇರು ತೂತಾರ ಅಕ್ಲ ಅಕ್ಕಲ್ನ ಜೂವದ ಆಸೆ ಬಿಡ್ತು ಅಲ್ಪ ಕಾಪುನೆ ಪೊಯ್ಯಡು ತೊಂದು ಏರು ಓಡೆ ಪೋಪ ದಮ್ಮಯ ಬಾಡ್ಬೇರು ಉರಿಪೇರಿ ಕೀಕಿ ಪೋಡ್ಚಿ ಅಂಚು ಪೋಡ್ಚಿ ಅಂಚು ಪೋಡ್ಚಿ ಇಂದು ಏತು ಬಂಡಲ ನಡುಕೆ ಪೋಪನೆ ನಡು ಕಡೆ ಹಾಕ್ಬೋದು ಮುರ್ಕೋದು ಸೈಪ ಭತ್ತದ ನೆರ್ಪುನೆ ಅಕ್ಲಿದ್ದೆ ಅಲ್ಪ ಅಕ್ಲೆಗೆ ಅವು ಬೇಲೆತ್ತ ಅಪ್ಪಗ ಅಕ್ಲೆಗೆ ಜೂವದ ಆಸೆ ಇದ್ಯಾ ಪೋಪನ ಒಂಚೂರು ಚೂರು ಆಲೋಚನೆ ಆಲ್ಪೊಡ್ಚ ಅಂಚನೆ ನಿಕ್ಲ ನಿಕ್ ಮಂಡೆ ಸಮಧ್ಯ ಅಂದೆ ಅಪ್ಪೆ ಇತ್ತೆ ಆನಾಯಿ ನಾಯಗ ನಾಚಿಗೆ ಮಾನ ಮರ್ಯಾದೆ ದಾಲದ್ದಿ ಸಾಧಾರಣ ಹಾ ಆನು ಬಂಡ ಎಂಚ ಗೊತ್ತುಂಡಿ ಕೆಸರುತ್ತಿನಲ್ಪ ದೊಂಕುವೆ ನೀರುತ್ತಿನಲ್ಪ ದೆಕ್ಕುವೆ ಅಂದೆ ಪೊಣ್ಣು ಬಂಡ ಎಂಚ ಗೊತ್ತುಂಡ ಪೊಣ್ಣು ಪನ್ಪುನವು ಒಂಜಿ ನಾಚಿಕೆ ಪನ್ಪುನವು ಸುರು ಒಂಜಿ ಗೆರೆ ಪಾಡ್ದು ಐದು ಬುಕ್ ಐತ ನಡುಟು ಬ್ರಹ್ಮದೇವರು ಸೃಷ್ಟಿ ಮಲ್ಪುನೆ ಅಂದ ಒಂಜಿ ಪನ್ಪೇರಿ ಬೇರೆ ಒಂಜಿ ಆನನ ಪಿರೌಡು ಒಂಜಿ ಎಡ್ಡೆ ದುಡ್ಡು ಮಲ್ತನ ತಾನೆ ಪೇರುತ್ತ ಒಂಜಿ S L C ಆನನ ಪಿರೌಡು ಒಂಜಿ ಪೊಣ್ಣು ಯಶಸ್ಸು ಯಶಸ್ವಿ ಆನನ ಪಿರೌಡು ಬುಕ ಯಾನೆಂಚ ಬಣ್ಣೆ ಈ ಎಂಜಿನ ಎಂಜಿನ ಯಾನೆಂಚ ಬಂಡೆ ಯಾನೆಂಚ ಬಂಡೆ ಈ ಅಂಚನೆ ಈ ಬೇತೆ ಬೇತ ಬಂಡ ಯಾನೆಂಚಿನ ಬಂಡೆ ಬೇತೆ ಎಂಜಿನ ಈ ಬೇತೆ ಎಂಜಿನ ಎಂಚಿನ ಬಂಡೆ ತಪ್ತಂಡಿಯಾ ತಕ್ಷಣ ನಿಕ್ಕಲು ಸರಿ ಇಲ್ಲರ ಎಂತ ಸರಿ ಇಲ್ಲ ಈ ಏರಿಯಾ ಈ ಏರಿಯಾ ಅಪ್ಪ ಮಾರಿ ಪಡೆ ಮೂಲ ಆಯ್ತು ಅಪ್ಪ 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 ಕಪ್ಪು ಗಡಿ ಕಪ್ಪು ಇಂಚಿನ ಕಪ್ಪು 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 ಉಂಟು ಅಪ್ಪು ನನ್ನ ಇಂಚಿನ ಅಪ್ಪ ಮರೆ ಜೋಜ ಈರು ಮಣಿ ಪಚ್ಚ ಜೋಜ ತೋಜ ದೋಣ ತೋಜ ಜೋಜ ಜೇಜ ಅಪ್ಪ ಅಂದು ಏನೆಂತುನಗ ನಮ್ಮ ಅಪ್ಪಣ್ಣನ ಮಗಳ ಅಪ್ಪಣ್ಣೆ ಅಣ್ಣಪ್ಪ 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 ಆ ಆರ್ನ ಮಗಳ ಎಂಕಲ ಮುರನೆಂಜಿ ಕಾರ್ಯಕ್ರಮದಾನೆ ಯಾರು ಬತ್ತಿತ್ತೀರಿ ಆ ಆರಂಜಿ ಅತಿಥಿ ಅದಿತ್ತೀರಿ ಆರ್ನ ಮಗಳತ ಈ ಬಾರಿ ಕುಂತಿಯ ಕೆತ್ತಂಡಿದೀವಲ್ಲ ಅಕ್ಕನ ಕೆತ್ತಂಡಿದೀವಲ್ಲ ಕುಳ್ಳು ಬೆಳೆ ಇದೆ ದಾದಿ ಬೆಳೆ ಅಣ್ಣಯ್ಯನ ಮಗಳ ದೂರ ಉಂಟು ಅಣ್ಣಯ್ಯನ ಮಗಳತ್ತ ಅಮ್ಮೇರೆ ಗೊತ್ತು ನನ್ನ ಮತ ಗೊತ್ತಾವಳು ಕುಳ್ಳು ನಿಕ್ಕ ಪಾತ್ರೆ ಪಾಪಿ ಮಾರಿ ಪಡೆ ಏರಿಗೆ ಹಾಕುನಾಯೇ ಓ ಎನ್ನ ಕೈ ಬೇನೆ ಅವನುಂಟು ಆಯ್ತು ನಾಳೆ ಒಂಜಿ ದುಂಬೆ ಹೋಗ್ತೀನಿ ಚಂದಿ ಬಿಡ್ತಾರೆ ಬೇನೆ ಮಾರಿ ಬಂಟು ಎಲ್ಲ ಎಲ್ಲ ನಮ್ಮ ಮೂಲ ಆಮೆ ಇಟ್ಟುಕೊಂಡು ಇರಿ ಬೇನೆ ಅಂಡಿ ಅಂಚಾಳಂತೆ ತೋರವಾಡು ಬಿಡು ಬಾತದ ಅಪ್ಪ ಆಕ ಉಂಡೆ ನಮ್ಮ ಇಜ್ಜಪ್ಪ ಇರಕ್ಕೆ ಬೇನೆ ಅಂಡು ತೋಜೋಡು ಎನ್ನ ಕೈಲ ಬೇನೆ ಒಂದುಂಟು ನಮ್ಮ ಮೂಲ ಕುಲ್ಲುನ ಬಡ್ಚಿ ಅಯ್ಯಡಿ ಮುಲ್ಪ ಬಡ್ಚಿ ನಮ್ಮ ಬೇತ ಕಡೆ ನಮ್ಮ ಆಪಿಗೆ ಆಪಿಗೆ ಹೋಯ್ ಬಲೆ ಬಲೆ ஒரு பாஞ்சத ಅಣ್ಣಯ್ಯನೆ ನನ್ನ ಸಾರದರ ಉಲ್ಲಾಸೊಡುಲ್ಲೇನೆ ಏ ಏ ಏ ಅಣ್ಣಯ್ಯನೆ ನನ್ನ ಸಾರದರ ಉಲ್ಲಾಸೊಡುಲ್ಲೇನೆ ವಾರ ರೂಪದ ಬೀರೆ ಏಪ ಏಪ ಮಾರ ರೂಪದ ಬೀರೆ ನೆನೆತನೆ ಏರಿ ಬದುಕು ಅಣ್ಣಯೇ. ನಮಸ್ಕಾರ. ಗುರ್ತಾಂಡ ಇಜ್ಜಿ ಮುಲ್ಪದ ಎತ್ಯಾನು ಕೀಣ್ಯದೆ ಕೀಣ್ಯತ್ಯ ಕೇನ್ಯ ಕೇನ್ಯ ಪಂಜ ಪಂಜ ಹಾ ಪಂಜ ಕೇನ್ಯದೆ ಪಂಜ ಗುತ್ತು. ಓಹೋ ಪಂಜ ಗುತ್ತದ ಅಣ್ಣ ಸೆಟ್ರ್ ಬಂಡಣ ಮನೆ ಎಲ್ಲಂಚಿ ಬೋಲೆ ಅದ. ಓ ಯಾನು ಪಕ್ಕೋ ಬರ್ಪುಜ ತದ ತೊಂದರೆ ಜಪಗ ಮದಪ್ಪುಂಡು ಹಾಗೆ ಅಂಡ ದುಂಬುದ ವಿಷಯ ಪುರ ಕೆಲವು ಅಂದಪ್ಪ ಆಲೋಚನೆ ಮಲ್ಪಣ ಮದತ್ ಪೋತುನು ಉಂಡು ಅತ ಪ್ರಾಯ ಪ್ರಾಯ ಅಂದ ಬಂಡ ಇತ್ತ ನನಲ ಒಂಜಿ ಊರುಡೊಂಚೂರು ಮರ್ಯಾದಿ ಪುರ ಒರಿದುನುಂದಾಂಡ ಎಂಚ ಪಲ್ಲೆ ಎಂಕಲ್ಲೆ ಕಂತನಕಲು ಇತ್ತು ನಡೆದವರ ಒಂಜಿ ಗುತ್ತದ ಇಲ್ಲದಾಕಲು ಇರು ಪಂಡ ನಂಬಾಯರು ನಮ್ಮ ಗುತ್ತದ ತರ ಪಂಜ ಕದೋನಿ ಗುತ್ತು ಕದೋನಿ ಗುತ್ತು ಒಂದು ಬುದಾರು ದೈವಳುಳ್ಳೆ ಗೊತ್ತುಂಡ ಬಕ್ಕ ಭಾರಿ ದೈವಳುಳ್ಳ ಭಾರಿ ಬುದಾರ್ದ ಒಂಜಿ ಊರುಡು ಭಾರಿ ಮರ್ಯಾದೆ ಇತ್ತು ನನ್ ಚಿತ್ತ ಒಂಜಿ ಇಲ್ಲದೆ ಅಲ್ಲೊಂಜಿ ಬೇಜಾರು ಎಂಚಿನ ಗೊತ್ತುಂಡ ಬೇರೆ ಎನ್ನ ಒಂಜಿ ಪುದರ ಅಣ್ಣಯ್ಯ ಎಂದದು ಇದು ಸೋತುಂಡು ಭಾರಿ ಬೇಜಾರು. ವಾ ಬೇಲೆ ಬರ್ಪುಣ ಪೊಂಜೋಕುಲು ಸಮಿತ ಏನಂತುದ ಅಣ್ಣಯ್ಯ ಉಂಟು ಎಂಚಿನ ಎಡ್ಡೆ ವಿಷಯ ಇತ್ತೆ ಬುಡಿ ಇತ್ತದಲ್ಲ ತೀರುಜಿ ಲಕ್ಕದುಂತಾರನೆ ತೀರುಜಿ ಒಂಜಿ ಜವನಿಯ ಟಿಕೆಟ್ ಪೂರ ಪಂಜದ ಜಾತ್ರೆಗ್ ಅಂಜಿ ಪೂರ ಕುಲ್ಕುಂದದ ಜಾತ್ರೆ ಪೂರ ವಾರ ಹೊತ್ತುಂಡ ಮಾತೆರ್ಲ ಅಣ್ಣ ಏನು ಜವನಿಯ ಟಿಕೆಟ್ ಅಣ್ಣ ಏನು ಒಂಜಿ ಜವನಿಯ ಟಿಕೆಟ್ ಎಂಕಲ ಆಸೆ ಪೂಜಾ ಒಂಜಿ ಪೊಣ್ಣನೊಟ್ಟು ತಿರ್ಗೋಡು ಒಂಜಿ ಅಲೆಗ್ ಚರ್ಮುರಿ ಪೂರ ಎತ್ತುಕೊರಡು ಎಂಕಲ ಆಸೆ ಪೂಜಾ ಚರ್ಮುರಿ ಬೊಕ ಎಂಕಲ್ನ ಕಾಲ ರೈಡ್ ಎಡ್ಡೆ ಅಂತ ಎಂಚಿನ ಮದಿಮೆ ಆತಂಡು ಇತ್ತೆ ಆತ್ ಮದಿಮೆ ಆದ ವರ್ಷ ಸುಮಾರು ಕರಿಂಡು ಒಂಜೆ ಬಾಲೆ ಒಂಜೇ ಬಾಲೆ ಬೊಕ ಏರಿ ದುಂಬುದಕ್ಕ ಲೆಕ್ಕ ಒರ್ಂಬ ಪತ್ತೆ ಪೆದ್ದದ ಬಾರ್ದು ನಾಯ್ದ ಕಿನ್ನಿ ಪೆದ್ದದ ಬಾರ್ದು ಲೆಕ್ಕ ಏರು ಸಂಕುಣಿ ಏರು ಒಂಜೆ ಅವು ಮರ್ದದ ಕೊಂಬುದ ಲೆಕ್ಕ ಒಂಜೇ ಬಾಲೆ ಬಾರಿ ಪೊರ್ಲುದ ಪೊಣ್ಣು ಆಲ್ನ ಮೋಣೆ ಅಮ್ಮೆ ಪೊರ್ಲು ಬಂಡ ಯಾನ ಬಾಲೆನ್ ತೂದ ಲೆಕ್ಕ ಪಾಡ್ನು ಎನ್ನ ಮಗಲಂದು ಮನ್ಪುನೆಟ್ ವಾನು ಮಾನಲ ದಾಯ ಬಂಡ ಆಲ್ನ ಎನ್ನ ಲೆಕ್ಕನೆ ಪೊರ್ಲು ಯಾನಿ ಇತ್ತೆ ಒಂಚೂರು ಅಸ್ಕುದನ ಇತ್ತೆ ಅಸ್ಕುದನ ಬಂಡ ಇತ್ತೆದ ಈ ಪುರ ಸೀಕಲೆಗ್ ಕೇಟಿಗೆಲಿಜ್ಜಿ ಬತ್ತಂಡ ಪೋಪುಣ್ಣ ಇಜ್ಜಿ ಒಂಚ ಒಂದು ಬೇಜನೆ ಜೀದರೆ ಶಬ್ದ ಮಾತ್ರ ಅದ್ಭುತ ಉಂಟು. ಆಯ್ಯ ಬತ್ತಂಡ ಪೋಪುಣ್ಣ ಇಜ್ಜೋ ಒಂಜಿ ಮಾಮಿಲ್ಲಡೆ ಬತ್ತ ಕುಲ್ಲಿ ಲೆಕ್ಕ ಅಂಚ ಒಂಜಿ ನಾಲೈದು ದಿನ ದೊಂಡೆ ದೊಲಾಯಿ ಕಿರ್ಮುಣ ಗಂಟಲಲ್ಲಿ ಗಂಟಲಲ್ಲಿ ಕಿಚಿ ಕಿಚಿ ಅಂಚ ಲೇವ ಪುರ ತಿಂತೆ ಲೇವ ತಿಂದದ ಯಾನ ಇನ್ನತ್ತ ಆಲೋಚನೆ ಈ ಕೆಲವು ಜವನಿಯರ್ನೊಂಜಿ ಅವಸ್ಥೆ ಎಂಚಿನೆ ನಮ್ಮ ಕಾಲಡು ಪುರ ಎಂಚೆ ಇತ್ತಂಡ ಎಂಚಿನೆ ಎಂಕಲ್ನ ಅಲ್ಪ ಒಂಜಿ ಭಜನೆ ಒಂಜಿ ರಂಡು ಮಾರ್ರೆ ಅಂಚಿ ಪಾರ ಗೊತ್ತಿಜ್ಜಿ ಒಂಜಿ ಕಾಂಡೆರ್ದು ಕತ್ತಲೆ ಮುಟ್ಟ ಒಂಜಿ ರಾಶಿ ಜವನಿಯರ್ ಪಾದಾರಿ ಬೂರ್ನು ಪಾದಾರಿ ಬೂರ್ದು ಪಾತಾರನೆ ಎಂಜಿನ ಪಾಡ್ಲೆಂಬೆ ದೊರಿಪ್ಲೆಂಬೆ ಪಾಡ್ಲೆಂಬೆ ಪೋಯಿಂಬೆ ಏರಿಂಬೆ ಪತ್ತು ನೇ ಮುರಣಿ ಆ ನಮ್ಮ ಇಲ್ಲದ ಬರಿತ ಇಲ್ಲದ ಆರ ಸಾಯಿಬೇರು ನೀ ಪತ್ತು ಪೆತ್ತ ಅನ್ಕೊಣ ಅಂತೀರಿ ಪಾಪ ದಾದೆಕ ಮೇ ಪಾರಮಿಣಿ ಗಾಡಿ ಇಡಬಾರ್ದು ಕೊಡೋಗ್ತಾರ ಅಣ್ಣ ಗಾಡಿ ಮೇಪಾರ ಕೊಡುತ್ತಾರೆ ಅದು ಬಂದ ಮೂಲ ಫಜಿರಿಜ್ಜಿ ಬಂದದ್ದು ಬೇತೇರುದು ಕಲಿಗಾಲ ಕೊನೆಯರು ಬನ್ಕ ಕಲಿಗಾಲತ್ತ ಕಲಿಗಾಲತ್ತ ಕೊನೆಯರು ಬನ್ಕ ಮೊಕ್ಕಳಿಗೆ ಅಗತ್ಯ ಉಂಡ ಗಾಡಿ ಉಂಟಾದ ಪಾಪ ಸಾಯಿಬೇರಿಗೆ ನಾಯಿಗೆ ಹಾಕ್ಲೆಕ್ಕ ನರಮ್ಮಣಿಗಳತ್ತು ನಾಯಿಗೆ ಹಾಕ್ಲೆಕ್ಕ ಕೂಡ ಪೆತ್ತಡ ಗಿಡಿಪ ಅವನು ಪಾಪ ಆರ್ ಬಂದದು ಕಣ್ಣ ನೀರು ಪಾಡಿಯರು ಮಾರಿ ಬೇಜಾರ ಪೆತ್ತಡ ಗಿಡಿಪ ಅವನು ಪೆತ್ತರ ಗಿಡ ಪೈನ ಬಲ್ಲ ಉಂಡ ಬಲಿತನೆ ಕಾಲ ಕಲ್ಜಿಗ ಕಾಲ ಕಲ್ಜಿಗ ಒಂಜಿ ಆಟ ಅಂದಿಜ್ಜಿ ಒಂಜಿ ಕೋಲ ಅಂದಿಜ್ಜಿ ಒಂಜಿ ನೇಮ ಅಂದಿಜ್ಜಿ ಪೋದು ಪೋದು ಮೊಕ್ಕಲ್ನ ಒಂಜಿ ಆ ಎಂಜಿನ ಅವು ಒಂಜಿ ಬಣ್ಣ ಉಂಡು ಮಾರ್ರೆ ಅವು ಎಂಕ್ ದಾದನ ಕೆಪ್ತಂಡೆಗೆ ಹಾಕಲೆ ಕಾಪುನ ಬಣ್ಣ ತೂನಗ ಅವು ಎಂಚ ಬುಕ ಬೇತ ವಿಶೇಷ ಸಯ್ಯಾಡು ಅವು ಒಂಜಿ ವಿಷಯನ ಎಂಕ್ ಬರೋರೆ ಅನ್ಕುಲು ಒಂದು ಆಲೋಚನೆ ಅಲ್ಪಣ ಎಂಕ್ ಶುಕ್ರಾರ ಶುಕ್ರಾರ ಅಂಡತಿ ದಾದನ ಒಂಜಿ ಖುಷಿ ಆಯ್ಲೆ ಕಾಪುಣ ಹೌದಾನೆ ರಜೆನಾ ಕಾಲಜ ಒಂಜಿ ಒಂಜಿ ಧ್ವನಿ ಬುರ ಕೇಣ್ಣಗ ಕೆಲವು ಬರ್ತದು ಒಂಜಿ ಏತು ಸಂಗೀತದ ಒಂಜಿ ಸ್ವರತ್ತ ಲೆಕ್ಕನೆ ಒಂಜಿ ಬಾರಿ ಒಂಜಿ ಉಮೇದ ಕೇಣ್ಣಗ ಒಂಜಿ ಹಿತ ಆಪುಂಡು ಆಂಡೆ ಬೊಕ್ಕ ನಮ್ಮ ಇತ್ತೆ ಪರಜಾತಿ ದಾಕುಲು ಪನ್ಪತ್ತೆ ನಮ್ಮ ಅಕ್ಕಳ್ದ ಕಲ್ಪೋಡು ಉಂದು ಎಂಚಿನೆ ಒಂಜಿ ಒಗ್ಗಟ್ಟು ಬಂಡದು ಎಂಚಿನ ಪರಜಾತಿ ದಾಕುಳ್ದ ಕಲ್ಪೋಡು ನಮಕ್ಕ ಬರ ಈ ಜವನಿಯರ್ನ ಸಂಘಟನೆ ಅವು ಒಂದು ಅನ್ಪೇರ್ ನಮಕ್ಕ ಇತ್ತ ಮಲ್ಲ ಒಳವಿಜ್ಜಿ ನಮಕ್ಕ ಕೈ ಕೈ ನಮ್ಮ ಕೈ ನಮ್ಮಕ್ಕ ನಮ್ಮನೆ ಕೈ ಉನಿಯರ್ಲ ಬೋಡು ಬೇಣಿಯರ್ಲ ಬೋಡು ನಮ್ಮ ಕೈನ ನಂಬುದು ನಮ್ಮ ಇಪ್ಪುಣ ಮಕ್ಕಳ ಸಂಘಟನೆ ಒಂದು ಪನ್ಪುಣು ಎನ್ನ ಇಲ್ಲಲೆ ಒಂಜಿ ಜವನಿ ಬಾಲೆ ಉಲ್ಲೆ ಪನ್ಕ 25 25 ವರ್ಷ ಸಾಂಕುಣ ಯಾನತ್ತ ನೆಕ್ಕಲು ಪೆಟ್ಟು ಗಲಾಟೆ ಬಂಡದ ಅವಳು ಪೋದ ಕುತ್ತುನ್ನತಿ ಇತ್ತ ಪುರ ಕೇಟ್ಕೇಲಿಜ್ಜಿ ಪೊಗ್ಗ ಉಂಡು ಅದೇಗಿ ಕರ್ಲ ದರಿಪ್ಪುಣ್ಣಿ ಪೋಯಿನ ಏರೆ ಪೋಂಡಿ ಏರೆಗೆ ಅಮ್ಮಗ ಪೋಂಡು ಆಜ ಆಯ್ತು ಎಂಕ್ ಬಾರಿ ಖುಷಿ ಎಂಜ ಈ ಬೇತ ಜಾತಿ ದಾಕ್ಲೆ ಅಕ್ಲೆನ್ ತೋಡು ಒಂಜಿ ಅಂಗಡಿಗೆ ಪೋಲೆ ಒಂಜಿ ದಾಲ ಬಾಜೆಲ್ ಬರ್ಪುನಡೆ ಪೋಲೆ ಮೂಜಿ ಡಬ್ಬೆ ದಿಪ್ಪಿ ಪರಕ್ಕೆದ ಡಬ್ಬೆದ ಲೆಕ್ಕ ಐಕೆ ಬೇರಾಯಿನ ಪಣವು ಪಾಡ್ಬೇರು ದಾಯಿ ಗೊತ್ತುಂಡ ಅಕಲ್ನ ಜಾತಿ ಪಾಪದ ಪೊಣ್ಣುಲಿತ್ತನ್ನ ಮದಿಮೆ ಅಲ್ಪರ ತುಗ ನಮ್ಮ ಒಂಜಿ ಒಂಜಕ್ಕೆ ಆ ಮಂಡೆ ಬರಡು ಯಾನ್ ತತೆದ್ ನೆಟ್ಟು ಪುಟ್ಟಿನತ್ತ ಇಕ್ಕಿಂದ ಯಾನ್ ಲವ್ವಿ ಆ ಹುಡುದು ಮನಸ್ಸು ಇತ್ತುಂಡು ಪಂಡ್ರ ಪನ್ಪುನ ಒಗ್ಗಟ್ಟು ತುಲೆ ಕೆಲವು ನಮ್ಮ ಮಕ್ಕಳು ಈ ಭಜನೆ ಈ ಸಂಘಟನೆ ಅಂತ ಪನ್ಪೇರು ಒಗ್ಗಟ್ಟು ಅಂಚ ಬರಿಯರ ಬಲ್ಲಿ ನಮಕ್ ಮನಸ್ಸಿಡು ಬರೋಡು ಒಗ್ಗಟ್ಟು ಈ ಅಕ್ಲೆಗೆ ಏರ್ಲ ಒಗ್ಗಟ್ಟು ಪಂಡದು ಬರ್ಪೇರ ಅಕಲ್ನ ಜಾತಿದ ಒಂಜಿ ದಾಲ ಕಾರ್ಯಕ್ರಮ ಅನಗ ಆತನ ಅಕಲ್ನ ಪರ್ಬದಪ್ಪಗ ಅಕ್ಲೆಗೆ ಏರ್ಲ ಒಗ್ಗಟ್ಟು ಪಂಡದು ಬರ್ಪೇರ ಅಕ್ಲೆ ಒಗ್ಗಟ್ಟು ಒಂಜಿ ಪೊಸ ಕುಂಟು ಬಾಡೊಂದು ಏತ್ ಪೊರ್ಲವು ಅತ ಒಂಜಿ ಬಯ್ಯ ಮುಟ್ಟ ಏತನ ರಕ್ಕಡು ವಾಸನೆಡು ಬೆನ್ಪುಡ ಎಲ್ಲ ಬಯ್ಯನಗ ಇಲ್ಲಡೆ ಪೋಣಗ ಒಂಜಿ ಈತೀತು ಪರಂದುಲೇನು ಎಡ್ಡೆ ಪರಂದುಲೇನು ಕೊಣಪು ಜನ ಲಾಭ ಉಂಡು ಬಾರಿ ಪುಗಾರು ಪುಗಾರ್ನತ್ತೆ ಎಡ್ಡೆ ಅಂದಾಯನ ನಿಷ್ಠೂರಾಯನ ಸತ್ಯಲೇ ಅವಡು ಎಂಕ ಪನ್ಪುಣ ಅಭ್ಯಾಸ ಅಂದ ಯಾನು ಯಾನು ನಿಕ್ಲೆಗೆ ಪೆರ್ಗುಡೆದ ಲೆಕ್ಕ ತೋಜುವೇನ ಈ ನಮ್ಮನೆದ ಮೀಸೆ ಉಂಡು ಮಾರ ಈ ಮೇಟ್ ಒಂಚೂರು ಉದ್ದ ಬೈದನ ಅಂದತಿ ಅಂದಿ ಯಜಮಾನ್ರು ಉಳ್ಳೇರ್ನ ಮೂಳು ಬೊಕ್ಕ ಏರು ಪರಿತ್ತೊನ್ನೆ ಕರ್ದಿಂಚಿ ಬರಡು ನಮಸ್ಕಾರ ನಮಸ್ಕಾರ ಇದು ಓಣಮಣಿದ ನಾಮ ಮಾರೆ ಅಪ್ಪ ಮೂಂಕು ತಗೊಂಡಿಟ್ಟು ಬತ್ತು ನಾವು ನೆತ್ತಿ ಮುಟ್ಟೆ ಎತ್ತುದುಂಡು ನೆಕ್ಕಲ್ ನಾವು ಜಾವ ಶ್ರೀಕಾರಿ ಶ್ರೀಕಾರಿ ಸಿರ್ಕರಿ ಶ್ರೀಕಾರಿ ಸೇಕಾರಿ ಶ್ರೀಕಾರಿ ಶ್ರೀಕಾರಿ ಅಂದು ಆ ಈ ದೆಟ್ಟುಳ್ಳತ್ತ ಮಾರೆ ಅಂದು ಏನು ನಮ್ಮ ಮುಲ್ಪ ಮತ್ತ ನಮ್ಮ ಕಾರ್ಯಕ್ರಮ ಅಪ್ಡೇಟ್ ಮತ್ತೆ ಸಂಘಟನೆ ಸಂಘಟನೆ ಆವಡ ಆವಡ ದಾನೆ ಸತ್ಯನಾರಾಯಣ ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜಂಡ ಅಂಚತ್ ಚೂರು ಬೇತೆ ಎಂಚ ಚೂರು ಬಾತೆರೆ ಅಂಚ ಬತ್ತನೆ ಬೇತೆ ಬಾತೆ ಅಣ್ಣಯ್ಯ ಅಣ್ಣ ಒಂದು ಎಂಕ್ ಒಂಜಿ ಈರಿಗೆ ಮಗಳು ಉಂಟ ಮಗಳು ಉಳ್ಳಲತಿ ಮಗಳು ಇಪ್ಪುನ ಒಂಜೆ ಮಗಳು ತವೇ ಒರ್ತಿ ಮಗಳು ಉಳ್ಳಲು ತಾನೆ ಆಲೆಗೆ ಎಲ್ಲಿರ್ದಿಂಚ ಅಂಚೇಳಿ ಆ ಜವನಿಯರ್ನೊಟ್ಟಿಗೆ ಬೆರೆಪ್ಪುನ ಒಂಜಿನ್ನು ತುಲೆ ನಮ್ಮ ಏರೆಲ್ಲ ಎಲ್ಲಿಯ ಮಲ್ಲ ಎಂದು ತೋರಲ್ಲಿ ಎನ್ನ ಮಗಳ ಅಂಚೆನೆ ಆಲಿ ಏತ್ತು ಬರ್ತುಗಳ ಆಲೆಗ ಆಣು ಪುಣ್ಣು ಅನ್ಪುಣ ಭೇದ ಭಾವನೆ ಆಂಜೋಕುಲ್ಡಲ ಆಲ್ಕು ಸಾಲೆ ಆಲ್ಪಣ್ಣೆ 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 ಅಂದಾಲೆಗ ಭೇದ ಭಾವ ಇಜ್ಜಿನ್ ಅವು ಓಡಿ ಇತ್ತದ ಪಣ್ಣುಲೆಗ್ ದಾನನ್ಪಾಯಿ ಸಿರ್ಕಾರ ಅಂದು ಒಂದು ದಾಲಜಿ ಅಣ್ಣ ನಿಂಚ ಪಂತನ್ ಬೇಜಾರಲ್ಲಿ ಪುಡ್ಚಿ ಇಜ್ಜಪ್ಪ ಅಣ್ಣಕೇನೊಡು ಈರು ಮಗಳು ಮಲ್ಲಿಗೆ ತಿತಿನು ದುನ್ನಲಾವುವೆ ಸತ್ಯ ಎನ್ನ ಜಪಣುವೆ ದುಲ್ನಾವುಯೇ ಸತ್ಯ ಎನ್ನ ಜಪಣುವೆ ಕಳ್ಳ ಸೀಮೆದ ಲೆಕ್ಕ ಕಾತರಿನಿ ಕಾಡಲ ಕಳ್ಳ ಸೀಮೆದ ಲೆಕ್ಕ ಕಾತರಿನಿ ಕಾಂಡಲ ಮಣ್ಣು ಮಲ್ಪಲು ಬದುಕು ತನ್ನ ಕೈಯಾರೇ ಅಣ್ಣ ಮಾತ ನಿಕ್ಲು ಮಾತ ಎಂಕ್ಲನ ಈ ಪ್ರಾಯಣ ಮಾತ ದಾಂಟದ ಬತ್ತ ನಕ್ಲು ಆಂಡ ಇತ್ತ ಹಿರಿಯಕ್ಲೆಗೆ ಬೆಲೆ ಇಜ್ಜೆ ನಿಕ್ಲೆಗೆ ತಮಾರ ಊರು ಮರ್ಯಾದಿ ಹಿರಿಯಕ್ಲೇನು ಒಳ್ಳೆಪ್ಪುವಾರು ಒಳ್ಳ ಪೂರ ಪೋಯ್ನಲ್ಪ ಪೂರ ಸನ್ಮಾನ ಪೂರ ನಿಕ್ಲೆಗೆ ಪೋಯ್ನಲ್ಪ ಭಾಷಣ ಅಲ್ಪರ ನಿಕುಲೆ ನಮ್ಮ ಎದುರು ನುಕುಲು ಒಂದು ನೆಕ್ಕೆತ್ತ ಹಿರಿಯಕುಲ್ಗೆ ಸೈ ಎಡಂಜಿ ಪ್ರಾಯ ಲಾಂಡು ನನ್ನ ಉಲ್ಲನ ಮಕ್ಕದೇ ಪನ್ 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 ಪಂಡ ಇರೆ ಮಗಳು ಉಳ್ಳಾಲತೆ ಉಳ್ಳಾಲು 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 ಬಾರ್ಲಾಯ್ಕ ಪ್ರಧಾನ ಪುದಾರ್ ಎಂಚಿನ ಮಲ್ಲಿ ಮಲ್ಲಿಗೆನೆ ಮಲ್ಲಿ ಅತ್ತು ಮಲ್ಲಿಗೆ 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 ಮಲ್ಲಿಂದ ಯಾನ್ ಮಾತ್ರ ಲೆಪ್ಪುಡು ಮಾತ್ರ ತೆರಿಯೊಂಡೆ ಯಾನೆ ತೆರಿಯೊಂಡೆ ಈರ್ಮಿನಿ ಪಂಡಾರ ಪುದಾರ್ ಎಂಚಿನ ಮಲ್ಲಿಗೆ ಯಾನು ಎಂಕದನೆ ಸಂಬಂಧ ಎಲ್ಲಿ ನಿಕಲ್ ನೆಕಲ್ನ ಬರ ಕಣ್ಣುಗೆ ಬೂರಿಯಾರವಲ್ಲಿ ಮಕ್ಕಳು ಬರ ಹಾಲ್ ಮಲ್ಪೋಯಿ ನೆಕಲ್ನ ಸಾವಾಸ ಮಲ್ತಂಡ ನಮ್ಮ ಪುಂಜೋಕುಲು ಇಲ್ಲದ ಪುಂಜೋಕುಲು ಹಾಲ ನಿಕ್ಕೆಂಚ ಗೊತ್ತಾಳಮ್ಮ ಯಾನ್ ತೆರಿಯೊಂಡೆ ಬೇತೆ ವಿಷಯ ಇಂಚ ಬತ್ತದ ನಮ್ಮ ಮತ ಜೋಕುಲು ಮತ ಪಂಡೇರು ಕೆಲವು ವಿಷಯ ಜೋಕುಲು ಅಂದ ಎಂಕ್ಲ ಮತ ಒಟ್ಟು ಜವನೇರು ಪಂಡೇರು ಐದು ಬುಕ್ಕ ಯಾಳ್ನವರ ಕಣ್ಣಾರೆ ತುಯ್ಯೆ ಮಗಳು ಸರಿ ಒಂಜಿ ಇಂಚ ತೂನಗ ಒಂಜಿ ಎಡ್ಡೆ ಸಂಸ್ಕಾರ ಉಳ್ಳಲ್ಲ ಒಂಜಿ ಕುಂಟಂಗಿ ಮತ ಪಂಜ ಗುತ್ತು ಅಂದ್ ಪಂಡ ಈರ್ ನಾವು ಹಿರಿಯಕ್ಕನ ಸಂಸ್ಕಾರ ನೆತ್ತ ಜೋಕ್ಲೆ ಕದನಿ ಗುತ್ತುದ ಆಂಡ ಕದನಿ ಗುತ್ತುದ ಪುನ್ನಾಲ್ ಯಜಮಾನ್ರೆ ಇತ್ತ ಈರಿನ ಮಗಳೇನು ಬಾರಿ ಪೊರ್ಲುಟು ಸಾಂಕದಾರೆ ತೂನಗನೆ ಗೊತ್ತಾಪುಂಡು ಒಂಜಿತ್ತೆ ಕಣ್ಣಿಗೆ ಒಂಜಿ ಕಣ್ಣದ ಸೀಮೆ ಪುಣ್ಯ ದಯ ಬಲ್ಲಿ ಕಣ್ಣದ ಸೀಮೆ ಪುಣ್ಯ ದಯ ಕಣ್ಣಿಗೆ ಕಜಾವು ಬುರಿಯರೆ ಬಲ್ಲಿ ಬೇನೆಯರೆ ಬಲ್ಲಿ ಅಂಚನಂಜಿ ಕಣ್ಣ ಸೀಮೆದ ಲೆಕ್ಕ ಈರಿನ ಮಗಳೇನು ಬಾರಿ ಪೊರ್ಲುಟು ಸಾಂಕೋದು ಬರ್ತದಾರೆ ಇನಿ ಮುಟ್ಟ ಯಾನು ಮಿತ್ತದಿಂದ ಕಕ್ಕೆ ಕೊಣವು ತೀರ್ಥದಿಂದ ಪೆರ್ಗುಡೆ ಕೊಣವು ದಾದಾನ್ಲ ಒಲ್ಲ ಎಲ್ಲೆ ದನಿಗೆ ಹೆಚ್ಚು ಕಮ್ಮಿ ಮಿನಿ ಆಯ್ದಿರಿಂದ ಅನ್ನ ಇತ್ತದ ಲೋಕ ಮತ ಸಮಾಜಿ ಕಾಲ ಸಮಾಜಿ ಕಣ್ಣುಡು ತೂಪು ನಾವು ಸರಿಯಿಂದ ನಮ್ಮ ನಂಬಿಯರೆ ಒತ್ತೊಂದಿರನೆ ಅಪ್ಪುಜಿ ಅಂಚಿತ್ತಿನ ಪೊರ್ತುಂದು ಇದೇ ಮುರಾಣಿ ಬಯ್ಯಾಡಿ ಅನ್ನೋರಿಂಚ ಪೋನಾಗ ನಮ್ಮ ಅಲ್ಪ ಪೂತ ತೋಟ ಉಂಟತ್ತ ಅಲ್ಪ ಇರ್ನ ಮಗಳು ಏರೋ ಒಂಜಿ ಗುರ್ತದ್ದೆ ಅನ್ನ ಜವನೆ ಆಯನ ಇನಿ ಮುಟ್ಟ ಮುಲ್ಪ ತೂತುಜಿ ಆಯನ ಮೋನೆ ತೂನಗನೆ ಜವನೆ ಸರಿಜ್ಜಿ ತೋಜುಂಡು ಆಯನ ಒಟ್ಟಿಗೆ ಮೇಯ್ಕು ಬೂರೊಂದು ಕುಲೊಂದು ತರ್ಕದ ಬತ್ತೊಂದು ಪಾತೆರೊಂದು ಉಲ್ಲಾಳು ಯಾನು ಪೋದಲ್ಪ ಪಾತೆರ್ನಾಗ ಐತನೆ ಇಂಕ್ ಪೆದಂಬು ಅತ್ತಿರಿ ಏನ ಇಂಕ ಏನಂಚೆ ಈ ಏರಿ ಕೇನೇರ ಮಾತ ಪಂಡ್ಬಿಟ್ಟು ಕಡಪುಡಿಯರು ಏನಲ್ಪ ನಮ್ಮ ಮಕ್ಳನ್ನ ಮಾತ ಒಟ್ಟು ಮಲ್ತದ ಅಕ್ಲೆಗೆ ಸರಿ ಒಂಜಿ ಪಾಠ ಪಂತೋಲಿ ಆಂಡ ಬೋಡ್ಚಿ ನಮ್ಮ ಅಂಚಿತ್ತಿನ ಮಾತ ನಮ್ಮದಾಯ ಮೇಯ್ತ ಮಿತ್ತು ಹೋಯ್ತು ಬಾಡೊಣ್ಣಿ ಹಿರಿಯಾಕ್ಲು ಉಳ್ಳಾರತ್ತ ಐಕೀರ್ರ ಬತ್ತು ಪನ್ಪುನಣ್ಣ ಎಲ್ಲೆಡ್ದು ಬುಕ್ಕ ಮಿನಿ ಒಲ್ಪಲಿಂಚ ಮಾರ್ಗದವರಿಟಿ ಇಂಚ ಮಾತ ಉಳ್ಳ ತುಯ್ಯರ್ ದಿಕ್ಕಂದನ ಬುಕ್ಕ ಕತೆ ಕೈದಾವು ಎಂಕ್ಲ ಬುಕ್ಕ ಮಣಿಪಂದ ಕುಲ್ಲ ದಾಯ ಪಂಡ ಎಂಕ್ಲಿಗೆ ಧರ್ಮದ ಮಿತ್ತು ನಮ್ಮ ಪೊಣ್ಣುಳ್ಳ ಮಿತ್ತು ನಮ್ಮ ದೇವೇರ್ನ ಮಿತ್ತು ಬೋಡದ ಎಂಕ್ಲ ಜೂವ ಕೊರಿಯರ್ಲ ತಯಾರಿಸ್ತನಾಕ್ಲು ಅಂಚಾದ ಪುನಗ ಒಂಜಿ ಚೂರು ಇರ್ನ ಮಗಳಿಗೆ ಒಂಚೂರು ಬುದ್ಧಿ ಪನ್ನೆ ಏನಂಜಿ ತೆರಿಪಾದ ಬೋಪನ್ ಬರ್ತೆ ಬರ್ತೆ ಅಣ್ಣ ಬುದ್ಧಿ ಪಲ್ಪಿನೋ ಏರುಪೆ ಏರುಪೆ ನಾನೇ ಎಲ್ಲೂ ಇದ್ದಣ್ಣ ನಾಲ ಇವನ್ನದು ಬಾರಿ ತಿರ್ಗಾ ಬಣೆ ಅನ್ನಾಯನ ಮಗಳು ತಾನೇ ಅನ್ನಾಯ ಮಂಡ ನಿಕ್ಲೇಗ ತಾನೆ ಸಂತಾರ್ ತಿಕ್ಕೊಂಡು ಸೊತ್ತ ನಿಕ್ಲೇಗೆ ಇಲ್ಲಿ ಬಿತ್ತಿಲಿನ ನಿಗಂಟಿ ಇಜ್ಜಂದೆ ಓಲೋಲು ಮಾರ್ಗದಾರಿಟ್ಟು ಪಡರಿ ಊರಂದಿಪ್ಪ ಕುಡ ಅಲ್ಪ ಪೆಟ್ಟು ಲಡಾಯಿ వంಡದು ಸೈಪುನವು ಎನ್ನ ಇಲ್ಲಿನ ಸರಿ ಮಲ್ಪರ ಬೈದಿ ಎನ್ನ ಮಗಲೆಗ ಮದಿಮೆ ನಿಗಂಟ ಆತನ ಗೊತ್ತುಂಡ ತಜಿಕಿಸ್ತಾನೋಡು ಓಡೋಡು ಅಡಗು ಬಿಡುಪುನ ಅಂದ ಓಡೋಡು ಅಡಗುಡು ಓಡ ಬಿಡುಪು ಓಡ ಓ ಅಡಗುಡು ಓಡೋಲ್ಪ ಎಂಚಿನ ಬಾತೇರು ಎಂಜಿನ ಎಂಜಿನ ಬೇಲೆಡು ಉಲ್ಲೆ ಮಾರ ಎಂಚಿನ ಅಂದೇ ಎನ್ನ ಮಗಲೇನ ಸ್ವಾಮಿ ಇಂಜ ಪನ್ಪುನೆ ಕೇಳಿ ಸತ್ಯಪಾತ್ರಕ್ಕೆ ನಿಯಾಲಿನಿ ಮಿತ್ತು ಗುಪ್ಯುನ ಬೇಲೆ ಬೆನಡೆಗೆ ಪತ್ತು ಊರಿಗೂ ತೆರೆಯುತ್ತೋಬುಗು ಒತ್ತು ಕಾತೊನುಡು ಪತ್ತು ಊರಿಗೂ ತೆರೆಯೋ ಮಗಳಿಗೆ ಮದಿಮೆ ನಿಗಂಟ ಆದತ್ನ ಮದಿಮೆ ಐನೆಡ್ದು ಬುಕ್ಕ ಕಂಡನಿ ಬಿಡದಿ ತಿರುಗೊಂದು ಪೋಡೆ ಎಂಕ್ಲ ಮಣಿ ಪೂಜಾ ಬುಕ್ಕ ಈರ್ ಕೆಲವು ಮಂಡರತೆ ಮಾರ್ಗದ ಬರಿಟುಲ್ಲ ಉಲ್ಲ ಉಂದುಲ್ಲ ಎಂಕ್ಲ ಇಲ್ಲಿದ್ದೆ ಮಾರ್ಗದ ಬರಿಟು ಕುಲ್ಲು ನತ್ತನ್ನ ಎಂಕ್ಲೆಗ್ ಬೇತೆ ಬೇಲೆಲು ಉಪ್ಪುವ ನಿಖಿಲು ಉಂಡತೆ ನಿಖಿಲು ಪೋದು ಅಲ್ಪ ಪೊರ್ಲುಡು ಮೂಜಿ ಮೂಜಿ ಮಂದಿರಿ ಪೋದೆತ್ತದು ಜೆತ್ತಾರ್ನ ಮಂಡಿ ಒಟ್ಟಿಗೆ ನಮ್ಮ ಧರ್ಮ ಒರಿಯೂಜಿ ಒಂಜಿ ನೆನೆಪುದಿಲ್ಲ ಅನ್ನ ನಿಖಿಲು ಇರು ಪಾತೇರ್ನಾಗ ಸುಮಾರು ಪಾತೇರ್ ನಾನು ಪಿದ ಇಡಿ ಯಜಮಾನ್ರೆ ಲೆತ್ತಿಂಡೆ ಗೊತ್ತುಂಡೆ ಇರು ಪಾತೇರ್ನ ಮತ್ತೆ ಎಂಕ್ ಕೇನೊಂದಿತ್ತುಂಡೆ ಐಕ್ ಪಡದ ಇಂಬೆ ನನ್ನ ಸೀದಾ ಬತ್ತು ಜಾನ ಪಣ್ಣೇನಿ ಕೇಂಡೆ ಮಂಡದಿರ್ ಪನ್ಪುಣ ಬೊಡ್ಚಿಂದು ಸುರುಕೇನ ಬರ್ತದೆ ಅಂದ ನೆನೆಪು ಬಿಟ್ಟಾಯಿನಿ ಯಜಮಾನ್ರೆ ಈರ್ ಒಂಜಿ ಹಿಂದೂದ್ ಮಣ್ಣಿರಿ ನಾಚಿಗೆ ಹಾಪಿದ್ದೆ ದಾಯ ಆ ಪೊಣ್ಣನ ಪರಿಸ್ಥಿತಿ ಎಂಚೊಂಡು ಗೊತ್ತುಂಡ ಮಾರ್ಗದ ವರ್ತಿ ಏರೇರ್ ನೊಟ್ಟಿಗೆ ಅಲ್ಲಿ ಲೇಲೆ ಬಾಡು ಎನ್ನ ಮಗಲಿಯ ತುಳುನಾಡು ಸರ್ವಧರ್ಮದ ತುಳುನಾಡು ಸ್ವಾಮಿ ಮುಳು ಹಿಂದುಳೊಂಜಿ ಬೇತೆ ಬೊಕ್ಕರಿ ಒಂಜಿ ಬೇತೆ ಉಂಡೆ ಸ್ವಾಮಿ ಇಂದೆ ಯಾನ್ ಇರ್ಡನೆ ಬತ್ತದ ದಾಯ ಪನ್ನಿ ಪನ್ನಿ ಎಲ್ಲೆ ದಾನಿಗೆ ಊರಿಡಿಕ ನಾದುಂಡು ದಾಯ ದಾನ ಹೆಚ್ಚು ಕಮ್ಮಿ ಆಡದನ್ನ ಪೋಂಡು ಹೆಚ್ಚು ಕಡಿಮೆ ಅಂಡ ಎಂಕ್ ಪೋಂಡು ಮಾರೆ ಊರಿಡಿಕ ನಾದುನಣ್ಣ ನಿನ್ನ ನಿನ್ನ ಇಲ್ಲದ ಪಣ್ಣು ಜೋಕ್ಲೇನ್ ಸರಿ ಮಲ್ತೋನಿಯ ಸ್ವಾಮಿ ಎನ್ನ ಇಲ್ಲದ ಪೊಣ್ಣುಳಿದ್ದೆ ಅಂದೆ ಯಾನ್ ಇರ್ನ ಇಲ್ಲದ ಪೊಣ್ಣು ಅನ್ನು ಸರಿ ಮಲ್ಪೆರೆ ಇರ್ದ ತೆರಿಪಾಯರ ಬತ್ತನ ತಾವು ನೆನೆತೋ ನೋಡ್ಚಿ ಪಕ್ಕ ನಿಕ್ಲೇಗೆ ಸಂಘಟನೆ ನಕ್ಲೇಗೆ ಬೇಲೆ ನವೆ ಇಲ್ಲ ಪೊಣ್ಣು ಪೊಣ್ಣು ಜೋಕ್ಲ ಸ್ವಾಮಿ ಏರೇರ್ನ ಇಲ್ಲ ಪೊಣ್ಣುಳು ಇಲ್ಲ ಎಂಕ್ಲ ಸಂಘಟನೆ ದಾಖಲು ಪೋದ ಅಲ್ಪ ಮಾರ್ಗ ಏರ್ನ ಒಟ್ಟು ಗುತ್ತನ ಪಾತೆರೆ ಬೊಪ್ಪನತ್ತು ಎಂಕ್ಲ ಇಲ್ಲದ ಪೊಣ್ಣುಲೇನ್ ಎಂಕ್ಲ ಎಂಚ ತೂವಣೋಣ ಅಂಚನೆ ಬುಕೊಂಜಿ ನಮ್ಮ ಧರ್ಮದ ಪೊಣ್ಣುಲೇನ್ ತೂವಣ್ ಬಂದು ನಿಕ್ಲೇಗೆ ನೆನಪು ಹುಟ್ಟಾರೆ ಎಂಕ್ಲ ಬರ್ಕೊಂಡು ಮುಲ್ಪರ್ದಿಡ ಮುಟ್ಟ ಕೇಸರಿದ ನೂಲು ಸುಂದೇರಿ ಏ ಮರ್ಲೇರ್ಲೆಕ್ಕ ಒಂಜಿ ಸರಿಗಟ್ಟೆ ಸುರುಕು ನಿಕ್ಲ ನಾಮ ಬಾಡ್ನ ಉಂಟು ತಲೆ ಮರ ಎಂಚಿನ ಈರು ಪಾತೆರ್ನಗನೆ ಗೊತ್ತಾಪುಂಡು ಈರು ಸತ್ಯ ಎಕಡಿ ಈರು ಬಂಡಾರತೆ ಯಾನ ಐಟು ಬುಟ್ಟೋಡಾಣದು ಇತ್ತ ಯಾನು ಬನ್ಪೆ ಈರು ನೆಟ್ಟು ಬುಟ್ಟಿರವಲ್ಲ ಈರ ಐಟು ಬುಟ್ಟೋಡಾಂಡು ಅಣ್ಣ ನನ್ನ ಒಂಜಿ ಪನ್ಪೇನೆ ಈರು ಪ್ರಾಯದ ಮದೊಟ್ಟ ಆತೀರು ಆ ಒಂಜಿ ನೆಟ್ಟೀರು ಪಾತೇರ್ ಬರ್ದು ನಿಂಗೆ ಗೊತ್ತುದ್ದಿ ಎನ್ನ ಮಗಲು ಎನ್ನ ಮಗಲು ಉಂಡತ ಎನ್ನ ಮಗಲು ಆಲ್ ಮಾತಾ ಧರ್ಮಲ್ಲ ಮಾತಾ ಜಾತಿ ದಕ್ಲೆಲ್ಲ ಎನ್ನ ಕುಲು ಎನ್ನ ಕುಲು ಒಂದು ಎನ್ನೊನ್ನ ಆ ಬಾಲ್ಯದ ಮನಸ್ಥಿತಿ ಆ ಬಾಲ್ಯದ ಒಂಜಿ ಎಲ್ಲಿಯ ಈತಿಯಲ್ಲಿಯ ಪುಟ್ಟ ಗುಬ್ಬಿದಲೆ ಕರೆದೆ ಆ ಹೃದಯದ ಅರ್ಥ ಮಲ್ತದ್ದೆ ಪೋಯತ್ತ ಅಂಚತ್ತು ಯಜಮಾನ್ರೆ ಬೇಜಾರು ಮಲ್ಪೊಡ್ಚಿ ತೂಲೆ ಒಂಜಿ ಚೂರು ಜಾಗ್ರತೆ ಜಾಗ್ರತೆ ಎಲ್ಲ ಇಲ್ಲದ ಪಣ್ಣು ಮಗಲೇನ ಎಂಕಿ ಜಾಗ್ರತೆ ಬೋಡ ಮಾರೇ ನಿಕ್ಕಿ ಜಾಗ್ರತೆ ಬೋಡ ಅದು ಎಲ್ಲೇ ದಾನಿಗೆ ದಾಲೆ ಹೆಚ್ಚು ಕಮ್ಮಿ ಆಂಡ ಕೂಡ ಬುಕ್ಕ ಊರ್ಡ ಅಕಲ್ಲದ್ಯಾನ ಮುಕ್ಕುಲ್ಲದ್ಯಾನ ನಿಂಕ್ಲ ದರಿಕ್ ಬರ್ಪುಂಡು ಐಕ್ ಬಡದ್ ಬನ್ನಾತೆ ಅಲ್ಪ ಅಲ್ಪ ನಿನ್ನದಲ್ಲ ಪಲಕ ಬಾರ್ದೇರ್ ಮಾರ ಸಮರ್ಥ ಯುವ ನಾಯಕ ಹಿಂದುತ್ವದ ಏಳಿಗೆಗೆ ಬೇಕಾಗಿ ಹುಟ್ಟಿಕೊಂಡವ ಅಂದ ಈ ಐನು ತೂಳ ಈ ಎನ್ನ ಎನ್ನ ಮಗಲ್ನ ವಿಷಯ ಈ ವರ್ಷ ಎನ್ನ ಮಗಲ್ನ ಯಾನ್ ತಗೊಂಡ್ಬೆ ಅಣ್ಣ ಈರು ಸರಿ ಪಣ್ಣಾವು ಇರೆಗ್ ನಮ್ಮಕ್ಕಳಂದುಂಡು ನಂಕ್ ನಮ್ಮಕ್ಕಳಂದು ಇಪ್ಪುಂಡು ಎದುರ್ದಾಗ ನಮ್ಮಕ್ಕಳಂದು ಇಪ್ಪು ಜನ ಎಲ್ಲೆ ಬುಕ್ಕ ತುಲೆ ನಮ್ಮ ಪೊಕ್ಕಡೆ ತೆರಿದು ತೆರಿದು ನಮ್ಮೊಂಜಿ ತೆಲಿ ನೀರ್ದ ಒಂಜಿ ಕೆದುವಾಂಡಲ ಮಿತ್ತಿಡ್ದು ತುಯ್ಯರೆ ಬಾರಿ ಪೊರ್ಲು ಉಪ್ಪುಂಡು ಜತ್ತಿ ಬುಕ್ಕ ಗೊತ್ತಾಪನ ಇಟ್ಟು ನೆಗಾರುಂಡ ಮುದಾಲೆ ಉಂಡ ಅಂತ ಪಂಡದು ಅಂಚದ ಪುನ ಸುರೂಕು ಆಯಾದ ಪಂಡಿಜಿ ಒಂಜಿ ಗಾಡಿ ಡಾಂಡಲ ಆತೆಗೆ ಲೆಕ್ಕೋಡ್ದಿಚ್ಚ ಪೀಂಟನಗ ಸೊನ್ಪ ಕಡತಿ வெಟ್ಟಿಗೆ ಪಿರಾವು ಕುಳ್ಳುನಾಯ ಪನ್ಪೆಗೆ ಮೆಲ್ಲ ಪೋಯನ್ನ ಮೆಲ್ಲ ಪೋಯಿಂದು ಎದುರು ಪೋಪುನ ಆಯ ಪನ್ಪುನ ತಾವು ಆಯಡ ದೇವಿರ್ ಪನ್ಪವನು ಪನ್ಲ ದುಂಬು ಪೋದು ಊರು ಬಾಂದ್ ಅಂಚ ಅತಿ ವೇಗ ತಿಥಿ ಬೇಗ ಇರ್ನ ಮಗಲ್ಡೊಂಜಿ ಪನ್ಲಿ ಬುಕ್ಕ ಇಂಜಿನ ಬೋಡಣ ಸೈಲೆ ಎಂಕದಾನೆ ಬೊಕ ಎನ್ನ ಮಗಳೇನು ಯಾನ್ ತೂವೊಂಡು ಎನ್ನ ಮಗಳನ್ನ ವಿಷಯ ಈ ಬರೋಚು ಲೋಕನ್ ಎಡ್ಡೆ ಮಲ್ಪಬೆ ಲೋಕನ್ ಎಡ್ಡೆ ಮಲ್ಪಬೆ ಅಂದು ಅಲ್ಪ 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 ಬಾವುಟ ನೆಲ್ಪ ಬರತ್ತ ನಿಕ್ಲ ಐಕ್ ಬೋಲೆ ಈಗ ಅಲ್ಪ ಏಸಿಗಂಡು ತಿನ್ನೋಡ್ಚು ಅಣ್ಣಗ ಐಕ್ ಮುರ್ಕಾದು ತಿನ್ಪೆ ಅನ್ಪುನೆಟ ನಮ್ಮದು ಐತೆ ನೋಡಿ ಎಲ್ಲ ಗೊತ್ತಾವು. ಏಯ್ ಪೆದಂ ಪಾತಿದ್ದೀನಿ ಪೆದಂಬುದಳ ಪಾತಿದ್ದೀನಿ ಎಂಜಿನ ಬಣ್ಣ ಎಂಜಿನ ಆಯ್ ಏಸಿಗೆ ಮುರ್ಕಾದು ತಿನ್ಪೆ ಅಂದ್ ಪನ್ಪುಣ ಎಡದಾಯ ಪನ್ಪುಣ ಏಸಿಗೆ ಅಂದ್ ಗೊತ್ತಿತ್ತು ದಿಂಬಿ ಏಸಿಗೆ ದಡಿ ಬತ್ತುದಿಂದ ಅತ್ತೆ ಏಸಿಗೆನೆ ಅಂದಂಡ ಯಾನು ಇಂಬಿ ಏಸಿಗೆ ದಡಿ ಬತ್ತದಿಂದ ಅತ್ತ ನೆಕ್ಕಲೆ ಗೆಂಜನ ಗೊತ್ತುಂಡಿ ನೆಕ್ಕಲೆ ಗೊಂಜಿ ಮಂದಿರುಂಡು ಯಾನೊಂಜಿ ಮಲ್ಲ ಸಂಘಟನೆದೊಂಜಿ ನಾಯಕಿ ಎನ್ನ ಮೇಯ್ತ ಮಿತ್ತೇರ್ಲ ಕೈ ಮಲ್ಪ ಇರುಂದು ಒಂಜಿ ನಾಲ್ ಜನ ಎನಲೆಕ ಪೊಣ್ಣ ನಮ್ಮರ್ಲು ತಾರ ಮರ ನೆರಜ್ಜೆ ಒಂಥದೇ ಬಾಪುಡು ನೆಕ್ಕಲೆಗೆ ಇನ್ನಿಯತ್ತು ನೆಕ್ಕಲೆ ಕಲ್ಪಾರು ಅಂತಲೇ ಎಲ್ಲ ಒಂಜಿ ಮಾರನೇ ಬರೋಣ ಪಿಲಿಯೇ ಸೋ ಬರ್ಪೇರು ಪಿಲಿಯೇ ಸೋ ಬರ್ಪೇರು ಎಲ್ಲ ಸಾರ್ವಜನಿಕ ಶನಿ ಪೂಜೆ ಉಂಡು ಅಪಗ ಬರ್ಪೇರು ಒಂತಿಗೆ ಕೊರ್లేదు ಒಂಜಿ ಮುಕ್ಕಾಲು ಕೊರೆ ಮಾರಮೇದು ಪಡೆಕ್ಕಲು ಸೈಯೋಡು ಸ್ವಾಧೀನ ಮೊಕ್ಕಲು ಸೈಪುಣತ್ತಂದೆ ಏರೇರ್ನ ಇಲ್ಲಲು ಪೊಕ್ಕಾಡಿ ಜನ ಪತ್ತಾದ ಬಾಡು ಎನ್ನ ಬಾಲೆ ಅವು ಪಾಪ ಆ ಬಾಲೆ ಉಂಡತ್ತೆ ಅವು ಪಣ್ಣ ಇರೆಗ ಓಲು ಪೋಡ್ಲ ನಿಕಲ್ ಏರ್ ನಿನ್ನ ಸಂತಾನದ ಏರ್ ವಾ ಕುಟುಂಬದ ಮಾರಿ ಪಡೆ ಓಲ್ ಸೈಯರ್ ಏನ್ ಸಗದ ದಾದಿ ಇಂದು ನಂಗೆ ಊರೇ ಬಿಡ್ಚಿ ಊರು ಕಣಮ್ಮ ಇಂಚಿ ಊರು ಬೋಡು ನಂಗೆ ಈ ಊರು ಬಿಡ್ಕವ ನಾನು ಈ ಊರು ಬಿಡು ಈ ಇಂಚಿ ಕೇರಳವಲ್ಲ ಓ ಏರ್ ಯಾನು ವಾ ಈ ಊರು ಬಾಧೆ ಜಾಸ್ತಿ ಅನ್ನ ಇಜ್ಜಪ್ಪ ಯಾನ ಅಂಬೇನ್ ಬಿಡ್ದು ಬರ್ಪುಜಪ್ಪ ಯಾನು ಅದೇ ಓ ಓ ನಮ್ಮ ರೈತಿ ಎಂಕಲ ಕೇರಳ ಅಡ್ತುಲ್ಲ ವಾ ರಗಲೆಲ್ಲ ಜತ್ತ ಎಂಕಿಪ್ಪು ಒಂಜಿ ಅಮ್ಮೆ ಎಂಕ್ ಮೂಜಿ ಅಮ್ಮೆ ಉಂಟು ಅಂದ ಅಯ್ಯಪ್ಪ ಗೊತ್ತು ಜಿಂಕ್ ಒಂಜಿ ನೇಲಿ ಅಮ್ಮೆ ಒಂಜಿ ಸಿದ್ಧಿ ಅಮ್ಮೆ ಒಂಜಿ ಅಮ್ಮೆ ಅವ್ ಮಾತೆರೆಗ್ಲ ಅಂಚೆನೆ ಬಾಸೆ ಜನ ನಿಕ್ಕ ಅಮ್ಮೆ ಬೋಡ ಇನ್ನ ಆನ್ ಬೋಡ ಇನ್ನ ಎಂಕ್ ಈರೆ ಬೋ ಹೆಚ್ಚಿನಪ್ಪು ನಿನ್ನ ನೀತ ನಿಕ್ ದಾದ ಕಮ್ಮಿ ಅಲ್ತೆ ಎಂಕ್ ದಾಲ ಕಡಿಮೆ ಮಲ್ದು ಜರ ಅಂದಪ್ಪ ಅಂಚೆ ಬರ್ತೇನೆ ನೀರು ಏನೆಣ್ಣ ಬಂಗಾರ ತೇಜೋಜ ಉಪ್ಪು ಅತ್ತಿ ಅಪ್ಪು ಯಾ ಪನ್ಪಡಕ್ಕೆ ಸಂಗದಲ್ಲಿ ಬಿನಿ ಇಲ್ಲಡೆ ಪತಾ ಇಲ್ಲಲು ನಿನ್ನ ಬಂಗಾರ ಏತುಂಡು ಇನ್ನು ಪೂರ ಒಂಜಿ ಚೀಲೋ ಪಾಡುಂಡು ಪಾಡ್ದು ಬೊಕ್ಕ ಅಮ್ಮಿರ್ನೆಲ್ಲ ಪಾಡುಂಡು ದಯವಿಟ್ಟು ನಂಕು ಬೋಡು ಕಂಡಬಟ್ಟೆ ಉಂಡಿ ಕಂಡಬಟ್ಟೆ ಉಂಡು ಪತೋನ ಇನ್ನು ಗಂಟು ಗಂಟೆ ತೀತೀರಿ ಮತ್ತೆ ಪಣವಲ ಪತೋನು ದಯವಿಟ್ಟು ನಿಕ್ಕಾಡೆ ಓಡೆ ನಂಕಾಡೆ ಗೆತ್ತುನೇಟ ಕೇರಳ ಗೆತ್ತುನೇಟ ಬೊಕ್ಕ ಈ ಮಂಡೆ ಚಾಲ್ಪೊಚ್ಚಿ ಇರುಂಡತೆ ಓ ಪೋ ಎಂದ ಇಂಚ ಕಣ್ಣು ಇಂಚ ಉಂತುನಂಡತ ಕಣ್ಣು ತೋಜುನಾಡೆ ಮುಟ್ಟದ ಎನ್ನವಿ ಅಂದ ಅಂದ ಇಂಚ ಪತ್ತನು ಉಂತಿ ಅಂಡ ಈ ರೈಲು ಬಂದ ಕೆಬಿ ಮಾತ್ರ ಕೇಳಿದ್ದೆ ಕಣ್ಣು ತೋಜು ಯಾರು ಅವು ಅಮ್ಮೇರಿಗೆ ಅತ್ತಿಯ ಕಿರಿಂಡ ಊರವ್ರಿಗೆ ಇಂಚಿದ ಕುಲ್ಲುದು ಪಾತಿನ್ನಗ ಕೇನು ಜೀವನ ಏರ್ ಬನ್ನಿ ಮರಲಿ ಅಪ್ಪ ಪ್ರಚಾರ ಅಲ್ಪನಿ ಪಾಪ ಈ ಪಡಿಪಳ ಅವು ಕುಸಾಲಗಿ ಬೊಕ ಏನ ಮತ್ತೆ ನೋಡಿ ಚಾಯ್ ಬೊಕ ಅಂಗವಿಕಲ ಒಟ್ಟು ಪೋಯಿ ನಾನ್ ಬೇರೆ ಅವಲಂತಂದು ಎಣ್ಣೆ ಉಂಟತ ಎಣ್ಣೆ ಇಲ್ಲುತ್ತಾನಿ ಒಬ್ಬ ಕನ್ನಡಿತ ಕನ್ನಡಿದ ಕನ್ನಡಿ ಪೂರ ಪೊಡಿಯ ಒಂದೇ ಅಂಚ ಅವ್ವತ್ತಿ ನೆಲಕ್ಕೆ ಬಾಡ್ನ ಪುರ ಗೋಡೆ ಪುರ ಇಂಚ ಪೋದು ಉಂತುಂಡ ನಾ ನಮ್ಮ ಪಿರ ತೋಜುವ ಅವು ಒಲ್ತ ಪಿದ ಹಿಡ್ದ ಪುರ ಅಂದಿ ಎಂಕ್ಲಲ್ಪ ಪಾತ್ರ ಸಮೇತ ಪಿದ ಹಿಡ್ದವಿ ಆ ಕುಪ್ಪಿ ಸಮೇತ ಕೂರ ಪೂರ ಈ ದೆನ್ನು ಮುಲ್ಪದ ದಾದ ಕಿರ್ಕಿರಿ ಅಲ್ಪ ರಗ ನೆಮ್ಮದಿ ಈ ಪೋದು ಬಂಗಾರ ಪತಾಲ ನಿನ್ನ ತುತ್ತೈತ ಮತ್ತ ನಿಕ್ಕು ಬಡ ಎಣ್ಣೆ ಬತ್ತಾಲ ಬೊಕ್ಕದ ಇರ್ದೆತ್ತು ಅಯ್ಯನ್ ಖಾಲಿ ಕೇರಳ ಎತ್ತನೇಟ ಬೊಕ್ಕ ಅನ್ನುಲ್ಲೆ ಅಂದ ಬೊಕ್ಕಂಡೆ ಚಾಲ್ಪೊಚ್ಚು ಬಾಕಿದ ನಿನ್ನ ವ್ಯವಸ್ಥೆ ನೀ ಆನು ಅಲ್ಪದ ವ್ಯವಸ್ಥೆ ತುಲೈ ನಿಕ್ ಮಂಡೆ ವೆಚ್ಚಾವು ದೇಯನ ಮುಳೆ ಪುಟ್ಟು ದೊಡ ಅಂದಾವು ಅಂಚನ ಅಯ್ಯೋ ತಾಯಗಪ್ಪ ಎನ್ನ ಲೆಕ್ಕಂತನ ಎಡ್ಡೆಂತನಾಗೆ ಇಂಚಾಪುಂಡು ಎನ್ನ ಮಗಳು ತೋಜೊಲತ್ತೆ ಓಡೆ ಬಿನ್ನೆರ್ ಕಟ್ಟುನು ಏರಿಯನ್ನ ಅಮ್ಮೆ ಉಳ್ಳೆಂದು ಬಿನ್ನೆರ್ ಕಟ್ಟುನು ಏರ್ಲ ಇಜ್ಜತ್ತ ಇಂಕ ಸಂಬಂಧ ದಕ್ಕಲು ಇತ್ತನ್ನ ಅಕ್ಕಲ್ನ ಪೋಪುಣ ಬರ್ಪುಣ ಕ್ರಮನೆ ಇಜ್ಜಿನಮ್ಮ ನಮ್ಮ ಎಲ್ಲೇರ್ ದಿಂಚಿ ಏರೆಲ್ಲ ಸಂಬಂಧ ದಕ್ಕಲೇನು ಮುಟ್ಟದಿ ಒಂದೀಜ ಅವು ಸಂಬಂಧದಡೆ ಪೋತುನತ್ತು ಇತ್ತ ಸುಮಾರು ಜನ ಬತ್ತ ಪಣಂದುಲ್ಲೇರು ಅಲ್ಪ ಪೂತ ತೊಟ್ಟದಲ್ಪ ಏರ್ನ ಒಂಜಿ ಜವಣ್ಯ ನಟ್ಟುಕು ಬಾರಿ ಕುಲೊಂದು ಅವು ಆಯಿಲ ಮುರಣಿ ಆಯ್ ಸಂಘಟನೆದ ಹುಡುಗಿಯಲ್ಲ ಪಂಡಿ ಆತ ಅವು ಮರ್ಯಾದೆ ಪಂಡ ಅವು ದಾಯಿ ಇಂಚಾಳ ಅವು ಹಾಲು ಆದಿಪ್ಪಂದು ಒಂದು ಅಕುಲು ಜವನಿಯರ್ನ ಕುಲು ಇಂಜಿನ ಮಂಕ ಬಾರ್ಲು ಮಲ್ಲೇರು ಮರ್ದು ಬಾರ್ದು ಅವೆ ಇಂಬಿ ಗುಡಂಗಡಿ ಜವನಿಯ ಮನ್ಪೆ ಹಾಲ ಒಂದು ಮಜ್ಜಿ ಬಾರ್ದು ಪೋಪುನ ಗಾಡಿ ಉಂಡತಿ ಐಟ್ ಅಂಚಿ ಕೇರಳಗೆ ಪೋಪುನ ಗಾಡಿ ಹೋದೆ ಓ ದೇವರ ಒಂದಿತ್ತ ಒಟ್ಟರಾಸು ಎನ್ನ ಬಾಲೆ ಎನ್ನ ಬಾಲೆಗೆ ತಾನೆ ಏರಡ ಪನ್ಪುಡ ಮಾರೇರೆ ಏರಡಲ್ಲ ನೆರೆಗರಿ ತಕ್ಕಲ್ಡ ಪಣ್ಕಾಂದ್ ಮಂಡ ಒಂಜಿ ನೆರೆಗರಿ ತಕ್ಕಲ್ಡಲ್ಲ ಎಂಕ್ ಸರಿ ಇಜ್ಜಿ ಪೂರ ನಿಷ್ಠರ ಕಟ್ಟೊಂದು ಆತ ನನ ಆತ ಒಂದು ಮಲ್ಲಜಿ ತೂಕ ಯಾನೋರ ಆ ಭಜನೆ ಒಂದಿರದ ಪಾಕುಲು ಜವನಿ ಏರ್ಲ ಇಪ್ಪು ತೂಕ ಅವರ ಹೋದ ಧರ್ಮದ ಪಾರೋಗಲ್ದಿದು ಇರ್ಲು ಪಗಿಲಿಡೋ ಸಾರತರ ಸಂಕಷ್ಟೊಲಿನ ನನ ಪೂರ ನೆನೆ ತೊಂದು ಸಾರತರ ಸಂಕಷ್ಟೊಲಿನ ನನ ಪೂರ ನೆನೆ ತೊಂದು ಊರ ಮಾದಿಲೆ ಪಾರಗಾತದು ಇರ್ಲು ಪಗಿರು ಅಯ್ಯಾ ಇನಿಕಾನಗ ಈರ್ ಮಲ್ತನ ತಪ್ಪುದ ಇರೇ ಗೊತ್ತಾಂಡತೆ ಗೊತ್ತಾ ನಮ್ಮ ಅತ್ತ ಎಲ್ಲ ಸಂಘಟನೆ ಬಾಯಿಗೆ ಬತ್ತ ಲೆಕ್ಕ ನಿರ್ತೆ ನನ್ನ ಈರೆಗ್ ಬುಲ್ತುದು ದಾದ ಮಲ್ತದಿಲ್ಲ ನನ್ನ ಪ್ರಯೋಜನ ಇಜ್ಜನ್ನ ಪಂಡ ದಾದಾಂಡ್ ಗೊತ್ತುಂಡೆ ಇಂದು ಇರ್ ಗಾಡಿ ಪೋಯಿ ನಿಡ್ದು ಕೈ ಬತ್ತಿಯರ ಪೋಯಿ ಲೆಕ್ಕ ಅಂಡ ಪೋದಾಂಡ್ ನನ್ನ ದಾನ ಅಲ್ಪಲೆ ಕದ್ದಿ ಸುರೂಟ್ ಬತ್ತದ ಎಂಕ್ಲ ಪಂಡನ ಯಾನ್ ಇರ್ನ ಅಂಚಿ ಲೆಕ್ಕ ಪಂಡೆ ಇರ್ನ ಮಗಳ ಇಂಚೆಂಚ ತತ್ತೊಂದುಲ್ಲಾಳು ಏರವ್ರಿಗೆ ಗುರ್ತದನ್ನೊಟ್ಟಿಗೆ ತಿರುಗೊಂದುಲ್ಲಾಳು ಚೂರು ಜಾಗೃತೆ ಮಲ್ಪುಳಿ ಜಾಗೃತೆ ಮಲ್ಪುಳಿ ಈರೆಗ್ ಪನಿಯರ ಈ ಆನ್ಲ ಪಣ್ಣು ಮಾರ ಅಂತ ಬಂತುಂಡ ಎಂಕ್ಲಾನ್ಲ ಇಕ್ ಬೋಡೈನ ವ್ಯವಸ್ಥೆಯನ್ನು ಮಲ್ತುದು ಏನ ನಿಕ್ಲು ದಾನೆ ಬಂಡಾರು ನಿಕ್ಲುದ ಎಣ್ಣ ಮಗಳು ಈ ಏರು ಕೇನಿಯರೆ ಆ ಪೊಣ್ಣುಲೈನೆ ಬಂಡಾಳು ಈ ಏರು ಕೇನಿಯರೆ ಈ ಏರು ಕೇನಿಯರೆ ಅಂದ್ ಒಂಜಿ ನರಮಾನ್ಯನ ತುಳಿ ಆಯನನೆ ಸ್ಥಿರ ಬುದ್ಧಿ ಬಂದ್ಪುಡು ಒಂಜಿ ಉಂಡು ನರಮಾನ್ಯಗ್ ಬಂಡೆಗ್ ಭಸ್ಮ ಪಾಡ್ನೆ ಬಂಜಿಗೆ ಮರ್ದು ಪಾಡ್ನೆ ಇದು ಮಾತ ಪೊಕ್ಕಡಿ ಮನಸ್ಥಿತಿಯಪ್ಪ ನಮ್ಮ ಸ್ಥಿರವಾದ ಪುಡು ಆತ ಸಮಯ ಏರೇನು ದಾಳ ಮಲ್ಪೆರ್ಲಾಪುಜಿ ನನೊಂಜಿ ಸೇಯನ್ನ ಹಿಂದೂ ಸಂಘಟನೆ ಹಿಂದೂ ಜವನೀರು ಸಂಘಟನೆ ದಕ್ಕಲು ಮಾತ ಪನ್ಪೇರತ್ತೆ ಇತ್ತೆ ನಿಕ್ಕಲ್ಲೆಕತ್ತನ ಕೆಲವು ಜನ ನೆರ್ಪೇರಿ ಆಯಾಗ ಇಲ್ಲಿದ್ಯಾ ಆಯಾಗ ಮಲ್ಪೇರ ಬೇಲೆದ್ಯಾ ಆಯನ ಇಲ್ಲಿ ಪೊನ್ನುಲುದ್ಯನ ಆಯನ ಇಲ್ಲಲ್ಲಿ ಪೊನ್ನುಲುದ್ಯಂದ ಕುಡೊಂಜಿ ಪೊನ್ನುಲೇನಲ್ಪ ಕಾಪೇರೆ ಪೋಪು ನತ್ತನ್ನ ಆಯನ ಇಲ್ಲಲ್ಲಿ ಪೆತ್ತದ್ಯಂದ ಮಾರ್ಗೋಡು ಪೆತ್ತ ಬತ್ತೇರ ಬೊಲ್ಪು ಮುಟ್ಟ ಜೆಪ್ಪು ನತ್ತಿ ಆಯಾಗ ಬೇತೆ ಮಲ್ಪೇರೆ ಬೇಲೆದ್ಯಂದೆ ಸಂಘಟನೆ ದೊಟ್ಟಿಗೆ ಧ್ವಜ ಕುತ್ತಿಯರ್ನ ಪ್ರಚಾರಗ ಪೋಪು ನತ್ತು ಆಯಾಗ ಇಲ್ಲಿದ್ದಂದ ಬುಕೊರೆನ ಇಲ್ಲ ಬಾಕಿಲ್ಡು ಪೋದು ದಾನೆ ಹಾಪುನದು ಕಾಪು ನತ್ತು ದಯಪಲ್ನೆ ಧರ್ಮದ ಮಿತ್ತದ ಭಕ್ತಿದು ಬೋದಾದು ಜವನಿರಂಚ ಬೆನ್ಪುಣಿ ಇತ್ತೆ ದಾದಾಂಡು ಗೊತ್ತುಂಡಿ ಇರ್ಲು ಪಗೆಲು ಧರ್ಮಗು ಬೋಡಾದು ನಮ್ಮ ಜನಕುಲೆಗ್ ನಮ್ಮ ಪೊನ್ನುಲೆಗ್ ಬೋಡದು ಕಾಪು ನಂಚಿನ ಎಂಕುಲ ನಾಲು ಜನಟ ನಿಷ್ಠ ನಮ್ಮ ಹಿಂದೂ ಧರ್ಮದ ಪುದರ್ಡು ಏತು ಜನ ಸೈತನಕ್ಲುಳ್ಳೇರನ್ನ ಏತು ಜನ ಪೊನ್ನುನ್ನ ಪುದರ್ಡು ಸೈತನಕ್ಲುಳ್ಳೇರಿ ಏತು ಜನ ಬೆತ್ತದ ಪುದರ್ಡು ಗಲಾಟೆ ಅದು ಸೈತನಕ್ಲುಳ್ಳೇರಿ ಸೈತನಕ್ಲೆಗ್ ದಾದ ಉಂಡಣ್ಣ ದಾದಂಡು ಕಡೆ ಕನಕ ಊರ್ದ ಬರಿತೆಲ್ಲದೆ ಪನ್ಪುನ ಪಾತೆರೊಂಜಿ ಮಾತ್ರೆ ಇಂಬಿಯಗು ಓಡುತ್ತುನ ಅಂಬಿಯದಾಯೇ ಪೋಯೇಂದು ಆಯಗ ಎಂಚಿನ ಪರಿಹಾರ ಕೊರ್ಪೇರು ದಾಲಜ್ಜನ ದಾದ ಕೊರ್ಪೇರು ಅವಳ ಒಂಜಿ ದಾಲದ್ದಿನ ಚೌತಿ ದಪ್ಪಗನ ಶಾರದ ಪೂಜೆ ದಪ್ಪಗನ ಒಂಜಿ ಮೆರವಣಿಗೆ ಒಪ್ಪನ ಗಾಡಿ ದಪ್ಪಿದರು ಡಾಯನ ಪುದರ್ ಒಂಜಿ ಚಿತ್ರ ಪಾಡ್ದು ಪುದರ್ ಪಾಡ್ನ ಐತ ಬಗ್ಗೆ ಕೋಂಗಿ ಕಟ್ಟುನ ಏತು ಜನ ಉಳ್ಳೇರು ಸೈತನಾಯನ ಪುದರ್ನ ಗಾಡಿಗೆ ದೀತೇರಿಂದು ಐನು ಪನ್ಪೆರತ್ತಂದೆ ಧರ್ಮವನ್ನು ಒರಿಪೆರ ಪಡದೆ ಜೂವ ಕೊರನಿಂದ ಏರ್ಲ ಪನ್ಪುಜೇರನ್ನ ನಾನೊಂಜಿ ವಿಷಯ ಗೊತ್ತುಂಡಿ ಮಲ್ಲ ಸಾಧಾರಣ ಹೆಚ್ಚ ಜನಸಂಖ್ಯೆ ಎತ್ತನಂಚಿನ ರಡ್ಡನೆ ದೇಶವು ಪಂಡ ನಮ್ಮ ಭಾರತ ದೇಶ ಅಂದ ಅಂಚಂದು ಆತೇ ಲೆಕ್ಕೊಡ್ದೆಚ್ಚ ದೇಶದ್ರೋಹಿಲಿತ್ತನಂಚಿನ ದೇಶ ಪಂಡಲ ನಮ್ಮ ಭಾರತ ದೇಶ ಹೆಚ್ಚ ಜನಸಂಖ್ಯೆ ಎತ್ತನ ಧರ್ಮವು ಕೆಂಡ ನಮ್ಮ ಹಿಂದೂ ಧರ್ಮ ಲೆಕ್ಕೊಡ್ದೆಚ್ಚ ಧರ್ಮ ದ್ರೋಹಿಲುತ್ತನ ಧರ್ಮವು ಕೆಂಡಲ ನಮ್ಮ ಹಿಂದೂ ಧರ್ಮನ್ನ ಇಂದೇ ಈರೆಗೊಂಜಿ ವಿಷಯ ಪನ್ಪೇಣಿ ಕುಂಭಕರ್ಣರ್ದು ಬುಕ್ಕ ಹೆಚ್ಚ ಜೆಪ್ಪುನಕ್ಲು ಏರ್ ಗೊತ್ತುಂಡಿ ಕುಂಭಕರ್ಣರ್ದು ಕುಂಭಕರ್ಣೆಂದರಿ ಜೆಪ್ಪುನೆ ಇತ್ತೆಗೆತೆ ರಾಮಾಯಣುಡು ಆ ಎಡ್ದು ಬುಕ್ಕ ಲೆಕ್ಕೊಡ್ದೆಚ್ಚ ಜೆಪ್ಪುನಕ್ಲು ಏರಿಂದು ಕೆಂಡ ನಮ್ಮ ಹಿಂದೂ ಧರ್ಮದಕ್ಲು ನನಲ ಎಚ್ಚರಿಕೆ ಆಪು ಜನ ಬರಿತ ಇಲ್ಲಲ್ದ ಪೊಣ್ಣನವ್ರು ಲೆತ್ತೊಂದು ಪೋಯಿಂಡಲ್ಲ ನಮ್ಮ ಪನ್ಪು ನಿಂಚೆ ಆಯನ ಇಲ್ಲಲ್ದತ್ತ ಆಯನ ಇಲ್ಲಲ್ದತ್ತ ಅಂದ್ ನಮ್ಮ ಮುದೆಲ್ಗು ಸೂಬೂರ್ನಗ ಮಾತ್ರ ಅಣ್ಣ ನಂಗೆ ಎಲಿಬಾಣದೆಲಕ ಮಿತ್ತು ಪೋಯಿಂದು ಅಂಟದು ನೆನೆಪಾಪುನು ನನ್ನೊಂಜಿ ನೆನೆಪುದಿಲ್ಲ ಅಣ್ಣ ಹಿಂದೂ ಜವನೇರುಳ್ಳೇರು ಹಿಂದೂ ಸಂಘಟನೆಲುಲ್ಲ ಏತನೇಟ ಉಲ್ಲ ಸಾಧಾರಣ ಒಂಜಿ ಅರೆವಾಸಿ ಒಂಜಿ ನೂದೆಟ್ಟು ಐವದಾತು ಎಂಕ್ಲ ಬೆನ್ಪಣ್ಣ ನೂದೆಟ್ಟು ಐವದಾತು ಜೋಕುಲಿನ ಸಮ ಜವಾಬ್ದಾರಿ ಅಪ್ಪೆ ಮಗತ್ತು ನಾವು ಇಲ್ಲಲಿಡ್ದು ಜೋಕುಲು ಸಮ ಅವಡು ಐಡ್ದು ಬುಕ್ಕ ಊರ್ದ ಜವನೇರು ಒರಿನೇನು ಸರಿ ಮಲ್ಪೇರು ಆಂಡ ಕಡೆಯಕ್ಕದಾದ ಹೆಚ್ಚು ಕಮ್ಮಿ ಅಂಡ ಎಂಕ್ಲನ ತರಿತ ಮಿತ್ತು ನಿಕ್ಲಾಯೇ ಸಾದಿರುಂತದು ನೋತೆ ಅವು ಮಲ್ತೆ ಎಂದು ಮಲ್ತೆ ಎಂದು ಪನ್ಪರತ್ತ ಮಾತ ಮುಗಿನೆಡ್ದು ಬುಕ್ಕ ಇಂಚನೆ ಎಂಕ್ಲನ ಕೈತರೆ ಬತ್ತದ ನಿಕ್ಲುಂತದು ಕಣ ನೀರು ದೆಪ್ಪುವಾರು ಎಂಕ್ಲ ದಾದ ಆಲ್ಪೋಡು ಬನ್ನೆ ಅಂದ ತೆರಿಪವನಾತ ಎಂಕ್ಲ ತೆರಿಪವ ನನ್ನಲ ಸರಿಯಾಗಿ ಎಂಕ್ಲ ದಾದ ಆಲ್ಪೇರ ಪುಂಡಿ ಶೇಖರ ನನ್ನೊಂಜಿ ಕೆನ್ನಿ ಪೊನ್ನುಲೆಗಿ ಮಾತ ಧರ್ಮಡು ಸ್ವಾತಂತ್ರ್ಯ ಇಜ್ಜಿ ಇಜ್ಜಿ ಅಂದ ಅಕ್ಲೆ ಕೆಲವು ಪನ್ಪೇರು ಅಕ್ಲೇನು ದಿಕ್ಕದಲ್ ಪಡ್ದು ಪಿದಾಯಿ ಬರ್ಯರೆ ಬುಡ್ಪುಜೇರಿ ಅಂಚ ಏನಿಟ್ಟ ಅಕ್ಲ ಅಂಚ ಉಲ್ಲೇರಿ ನಮ್ಮ ಧರ್ಮಡು ಲೆಕ್ಕೊಡ್ದೆಚ್ಚ ಸ್ವಾತಂತ್ರ್ಯ ನಮ್ಮ ಪೊನ್ನುಲೆಗ್ ಕೊರ್ದಾತುಂಡು ಲೆಕ್ಕೊಡ್ದೆಚ್ಚ ಕಲ್ಪಾದಾತುಂಡು ಅಂಚ ಲೆಕ್ಕೊಡ್ದೆಚ್ಚ ಸ್ವಾತಂತ್ರ್ಯ ಕೊರ್ನೆಡ್ದಾತರಂದು ಇಂಚ ನನ್ನ ಸುರುಕು ಕುಂಟು ಮಿತ್ತು ಮಿತ್ತು ಏರಿಯರ ಸುರುವಾಂಡು ಏರ್ಲ ಮಣಿತಿಜಾರು ಐದಕ್ಕ ಮುಂಡೊಡ್ತನ ಬೊಟ್ಟು ದೂರ ಏರ ಸುರುವಾಂಡು ಏರ್ಲ ಮಣಿಪುಜಾರು ಕೈಕ್ ಪಾಡ್ನ ಕಾಜಿ ಕಾರಂಗಿಲ ಕರಿಯಾನಿ ಮಾತ ದೂರ ದೂರಾಂಡು ಅಪ್ಪಗಾಲ ಮಣಿತಿಜಾರು ಇತ್ತೆ ನಮ್ಮ ಇಲ್ಲದ ಪೊನ್ನುಲೆ ದೂರ ಒಂದುಲ್ಲ ಇತ್ತೆ ನಮ್ಮ ಕುಳ್ಳುದು ಬೊಬ್ಬೆ ಆಡ್ದು ದಾದ ಪ್ರಯೋಜನ ಶೇಖರ ಓ ಅರ್ಥಾಂಡಮ್ಮ ಅರ್ಥಾಂಡ್ ದಾದಾಂಡಿ ದಾದ ಅರ್ಥಾಂಡಿರಿ ಸಂಘಟನೆದ ಬಗ್ಗೆ ಎನ್ನ ಮನಸ್ಸುಡೊಂಜಿ ಎಲ್ಲಿಯ ಚಲ್ಲು ಭಾವನೆ ಇತ್ತಂಡು ಬೇಲೆ ಜನ್ನಕಲು ಮಾತ್ರ ಸಂಘಟನೆ ಡಿಪ್ಪುನ ಏರ್ಲ ಬೆನ್ಪುಣೆ ಬೆಂದು ತಿನ್ಪುಣೆ ಸಂಘಟನೆಗೆ ಪೋಪುಜಿ ಸಾದಿಟ್ ಗಲಟೆ ಮಲ್ತು ಮುಂಕುಮುಟ್ಟ ಪರೊಂದು ಸಂಘಟನೆದ ಜವನಿಯರು ಪೊಕ್ಕಡೆ ಪೊನ್ನುಲೇನು ಕೇನಿಯರ ಪತ್ತರ ಮುಕುಲಿಯೇருந்து ಪನ್ಪುನಂಚಿತ್ನ ಒಂಜಿ ಎಲ್ಲಿಯ ಭಾವನೆ ಎನ್ನ ಮನಸ್ಸುಡಿತ್ತುಂಡು ಆಂಡ ಇನಿ ಒಂಜಿ ಪಾತೆರನ್ನು ಸ್ಪಷ್ಟವಾದ ಪನ್ಪಮ್ಮ ನಮ್ಮ ವಾಯಿನ ಚಿತ್ರ ಭಾರ್ಗವರಾಮೆರಿಡ್ದು ಸೃಷ್ಟಿ ಆಯಿನ ಚಿತ್ರ ತುಳುನಾಡು ಇನಿ ಕೋಡೆಡು ಶೇಕಡ ಒಂಜಿ 75 ತಾತಾಂಡಲ ನನಾಂಡ್ಲ ಸನಾತನೆ ಒರಿದುನುಂದಾಂಡ ಐಕ್ ಕಾರಣ ನಮ್ಮ ಸಂಘಟನೆಲು ನಮ್ಮ ಸಂಘಟನೆಗೆ ಬೋಡಾದು ಜೀವನ ಕೊರ್ನಂಚಿತ್ನ ಅವಿಯೇತೋ ಜವನಿಯರು ಬೆಗರ್ನು ನೆತ್ತೆರ್ದ ಲೆಕ್ಕ ಜಪಡ ಒಂದಿತ್ತನ ಇತ್ತೆದ ಜವನಿಯರು ಮಾತೆರ್ಲ ನೆಕ್ಕ ಕಾರಣ ಅಂದ್ ಎಂಜಿವೆ ಒಂಜಿ ಪೊರ್ತುಡಿ ಆನ್ ಪಂಡೆ ಎಂಕ ಆ ಬಣ್ಣ ತೂಂಡ ಆಪುಜಿ ವಾ ಬಣ್ಣ ಕಾವಿ ಬಣ್ಣ ಕಾವಿದ ಬಣ್ಣಗು ಭಾರಿ ಮಹತ್ವ ಉಂಡಮ್ಮ ವಾ ಬಣ್ಣಗುಲ ಇಜ್ಜನ್ನ ಮಹತ್ವ ಕಾವಿ ಬಣ್ಣಗುಂಡು ದಾದ ಕಾವಿ ಬಣ್ಣದ ಮಹತ್ವ ತ್ಯಾಗದ ಸಂಕೇತ ಪ್ರತಿ ಒರಿ ಹಿಂದೂ ಜವನಿ ಕಾವಿದ ಕುಂಟುನು ತನ್ನ ಪುಗೆಲ್ಡು ಪಾಡೊನ್ಬೆ ದಾನೆ ಐತ ಅರ್ಥ ಈ ಕುಂಟುನು ಪಾಡ್ನಡೆಗೆ ಯಾನು ಎನ್ನ ಇಲ್ಲನ ಬುಡಿಯೇ ಪ್ರಪಂಚದ ಮಾತ ಇಲ್ಲಲ ಎನ್ನ ಇಲ್ಲಂದೆಂಜೆ ಅಪಗಂದಂಡ ಆಯನ ಇಲ್ಲನಾಯ ಬುಡಿಯೇ ಪನ್ಪುನವೇ ತ್ಯಾಗದ ಸಂಕೇತತ್ತ ಆಯ ಸಾದಿಡು ಬೂರ್ದು ಸೈತನ ಆಯನ ಇಲ್ಲದ ಸಮಸ್ಯೆಗೆ ಬೋಡಾದ ಹಿಂದೂ ಧರ್ಮದ ಒರಿಪುಗು ಬೋಡಾದು ಅಪಗಂದಂಡ ನಿಕಲು ಮಾತೆರ್ಲ ಈ ನಮ್ಮನೆ ಈ ಧರ್ಮನು ಒರಿಪಾವರ ಬೋಡಾದು ಬಂಗ ಬನ್ನಗ ಎನ್ನಲೆಕಂತನ ಪ್ರಾಯದಕ್ಕಲು ಪಿರಾವುಡುಂತದು ದಾಲ ಮಲ್ಪರಾಯ್ಜಿಲ್ಲ ಜವನಿಯರ್ ಒಂಜಿ ಎಡ್ಡೆ ಬೇಲೆ ಮಲ್ಪನಾಗ ಚಪ್ಪಲೆ ಅಂಡಲ ಬೊಟ್ಟೋಡಿತ್ತಂಡು ಅಂಡ ದಾನೆ ಅಲ್ಪಣಿ ಎಂಕಲು ಕೋಂಗಿ ಕಟ್ಟುನವೇ ಆದು ಪೋಂಡು ಅಣ್ಣ ಇತ್ತೆ ಕರಿನವು ಕರಿದಾಂಡ್ ತುಳಿ ಧರ್ಮನೋರಿಯೋಡು ಧರ್ಮನೋರಿಪೋಡು ಧರ್ಮನೋರಿಪೋಡು ನಮ್ಮ ಮಾತ ಪನ್ಪತ್ತೆ ಹಿಂದೂ ಧರ್ಮ ಗಟ್ಟಿಯಾದ ಬುಲೆವೋಡು ನಾಂಡ ಒರಿಯೋಡ್ನಾಡ ದಾದಾಲ್ಪೊಡು ಗೊತ್ತುಂಡೆ ಇಂದೇ ಧರ್ಮ ಪನ್ಪುನ ಊರ್ದ ಮೈದಾನದಲಕ 4 ಜನಕ್ಕೂ ತೋಜುಲಕ್ಕೆ ಪೊಡುಗೆ ಜಾತಿ ಪನ್ಪುನ ನಮ್ಮ ಇಲ್ಲದ ತುಳಸಿ ಕಟ್ಟದಲಕ ಆವರಣದೊಲ ಇಪ್ಪೊಡುಗೆ ಇತ್ತೆ ಧರ್ಮ ಪನ್ಪುನ ವಾ ಧರ್ಮ ಅಂದೇ ಗೊತ್ತಾಪುಜಿ ಕೆಲವು ಜನ ತೂನಗ ಜಾತಿ ಪನ್ಪುನವು ಪ್ರತಿ ಇಲ್ಲದ ಕಂಡಿಡು ಗೋಡೆಡು ಪಕ್ಕಾಸಡು ರೀಪುಡು ಮಾತಾನೇಲೊಂದುಂಡು ಈ ಜಾತಿ ಜಾತಿ ಪನ್ಪುನ ಮಾತ ಬರಿಕದಿದ್ದು ಹಿಂದೂ ನಾವೆಲ್ಲ ಒಂದು ಪಂಡದು ಏಪ ನಮ್ಮ ಒಗ್ಗಟ್ಟಾಪ ಐತ ಮನದನಿ ನಮ್ಮ ದೇಶ ತನ್ನತೆಗೆ ವಿಶ್ವಗುರು ಆಪುನನ್ನ ಏರ್ಲ ನಮ್ಮ ಬಂಗವಾರೋಡು ಬೊಕ್ಕ ಈ ಪಣ್ಣ ಪಾತೆರದ ಲೆಕ್ಕಣಿ ಕೆಲವು ತುತ್ತೈತದ ವಿಷಯ ಪಂಡತ್ತ ಎನ್ನ ಮಗಲ್ನಲ ಆಯ್ನವ್ವಿ ತುತ್ತೈತದ ವಿಷಯ ದೇವಸ್ಥಾನಕ್ಕೆ ಪೋನಾಗ ಅನ್ಲ ಯಾನೊಂಜಿ ಪಂತೊಲಿ ಸೀರೆ ತುತ್ತೊಂದು ಪೋಂದು ಇತ್ತ ದೇವಸ್ಥಾನಗುಲ ಆಂಡ್ಲಲ ಒಂಜಿ ಎಂಕ್ ಸಮಾಧಾನ ಉಂಡು ಆ ಒಂಜಿ ವಿಷಯ ಅನ್ಲ ಜವನಿಯರ್ ಒಂಚೂರು ಗಟ್ಟಿ ಆಯರಿ ಸರ್ತಿ ದೇವಸ್ಥಾನದ ಒಂಜಿ ವಸ್ತ್ರ ಸಂಹಿತೆ ಒಂಜಿ ನೀತಿ ಮಲ್ದೇರಿ ಒಂದು ದೇವಸ್ಥಾನದ ಮಾತ್ರ ಆಪಣತ್ತು ದಯದೀದು ಮಾತ ಜಾಗೆಡ್ಲ ಆವಾಡು ಎನ್ನೊಂಜಿ ಆಸೆ ಐನೊಂಜಿ ತೀರ್ನೊಂಜಿ ಮಲ್ತರ್ಲೆ ಮೆನ್ನ ಅಂದನ್ನ ನಮ್ಮಂಚ ಕುಲೊಂದು ನಮ್ಮ ಅಲ್ಪ ಅವು ಉಂಡು ಮುಲ್ಪ ಉಂಡು ಉಂಡು ನಮ್ಮ ಕೋಂಗಿ ಕಟ್ಟು ನತ್ತು ನಮ್ಮೆಟ್ಟು ದಾದವು ಇಜ್ಜಿ ಐನು ಮಲ್ಪುನಂಚಿನ ಪ್ರಯತ್ನ ನಮ್ಮ ಮಲ್ಪುಗ ಅತ್ತ ಮೆನ್ನ ಓ ಉಂದಿತ್ತೆ ಈತ ಪೂರಾಂಡತ್ತ ಅಂದು ಎನ್ನ ಬಾಲೆ ತಿಕ್ಕಂದಮ್ಮ ತಿಕ್ಕು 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 ಓಲಿಪ್ಪಲ್ಬೆ ಏರ್ನಾಂಡಲ ಮೀನು ದೀಪುನೊಂಡತೆ ಎಲ್ಲಿಗೆ ಹಾಳ ಒಂದ್ಲೆಕ್ಕ ಐಟು ಮಿನಿ ಒಂಜಿ 35 40 ಉಂಡಾದು ತಿಕ್ಕು ಹಾಳು ಎನ್ನ ಬಾಲೆ ಪೋಯಿನೇನಪ್ಪ ಓಪನಂತೆ ಎಂಕ್ಲಜ್ಜನ ಓಳು ಕೇರಳ ಪೋತೇರ್ನ ನಾಡೊಂದು ಪೋಯಿ ಭಾಗವತರೊಡಗೂಡಿ ಉಪವಾಸ ಜಾಗರ ಒಂದಿನ ಮಾಡಲಿಲ್ಲ ರಾಗದಿ ಸುಖ ಮುನಿ ಬೇಡ್ದ ಹರಿಕತೆ ಸಂಯೋಗವೆಂಬೋದಿಲ್ಲ ಭಾಗವತರೊಡಗೂಡಿ ಉಪವಾಸ ಜಾಗರ ಒಂದಿನ ಮಾಡಲಿಲ್ಲ ರಾಗದಿ ಸುಖ ಮುನಿ ಬೇಡ್ದ ಹರಿಕತೆ ಸಂಯೋಗವೆಂಬೋದಿಲ್ಲ ನೀಗುವಂತ ಭವ ಭಯದ ಭಕುತಿ ವೈರಾಗ್ಯವೆಂಬುದಿಲ್ಲ ನೀಗುವಂತ ಭವ ಭಯದ ಭಕುತಿ ವೈರಾಗ್ಯವೆಂಬುದಿಲ್ಲ ಯೋಗಿ ವಂದ್ಯ ಗೋಪಾಲ ವಿಠಲ ಗೋಪಾಲ ವಿಠಲ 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 ಗೋಪಾಲ ವಿಠಲ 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 ಗೋಪಾಲ ವಿಠಲ ಯೋಗಿ ವಂದ್ಯ ಗೋಪಾಲ ವಿಠಲ ತಲೆಬಾಗಿ ನಿನ್ನನೆ ಬೇಡಿಕೊಂಬೆ ಹಂಗೆ ಮಾಡಲಯ್ಯ ಕೃಷ್ಣ ಹೋಗುತ್ತಿದೆ ಆಯುಷ್ಯ ಹ್ಯಾಂಗೆ ಮಾಡಲಯ್ಯ ಕೃಷ್ಣ ಹೋಗುತ್ತಿದೆ ಆಯುಷ್ಯ ಮಂಗಳಾಂಗ ಭವಭಂಗ ಬಿಡಿಸಿ ನಿನ್ನಡಿಂಗರಿಗನ ಮಾಡುವನಂತ ಜನಕ ಹ್ಯಾಂಗೆ ಮಾಡಲಯ್ಯ ಕೃಷ್ಣ ಹೋಗುತ್ತಿದೆ ಆಯುಷ್ಯ ಹೋಗುತ್ತಿದೆ ಆಯುಷ್ಯ ಕೃಷ್ಣ ಕರೆದಳು ಪರಶುಮಾಗುಷದಾರಿಗೆ ಕರುಷದಿ ಭಗುತರ ಬೊರಿಬವಗೆ ಉರಗಭೂಷಣನ ಕುಮಾರ ಗಜವದನ ಜರಣ ಕಮಲಗೆ ಆರತಿ ಎತ್ತಿದೆ ಆರತಿ ಬೆಳಗಿದೆ ಗಜಮುಖಾದವಗೆ ಗಣಪಗೆ